Tuluvere Chauti. This program is brought to you by Astra Group, powered by RJR Hospital and Snowman Ice Cream, co-sponsored by SL Shade Diamond House, Lady Hill, Heaven Rose, the Tile Wholesaler. ನಮ್ಮ ಇತ್ತೆದ ಚೌತಿಗ್ಲ ದುಂಬುದ ಚೌತಿಗ್ಲ ಮಸ್ತ್ ವ್ಯತ್ಯಾಸ ಖಂಡಿತ ಆತಂಡು. ಸೊ ಅವು ಎಂಚೈತಿನ ದುಂಬುದ ಮೂಲ ಪದ್ಧತಿ ಎಂಚೈತಿನ ನಮ್ಮ ಇನಿ ಆನೆಡ ಗಣಪತಿಗಳ ತೂಪನವು ದೈವಾರಾಧನೆದ ನಿಯಮಗಳು ಉಂಟು. ಮೈಸಂದಾಯಗೆ ತಂಬಿಲ, ಪಿಲ್ಚಂಡಿಗೆ ತಂಬಿಲ, ನೇಮ, ಕೋರಿಗುಂಟ ಅಂಚನೆ ಪಂಜುರ್ಲಿಗೆ ಇತ್ತಲೆಕನೆ ಮೂಲದಾದ ಅದನಿಗೆ ಅನ್ನಾಗ ಅವು ಒಂಜಿ ಸಾತ್ವಿಕವಾಯಿನ ಆಹಾರ ಪದ್ಧತಿ ಇರ್ತದೆ. ಅವೇನು ನಮ್ಮ ಕೃಷಿ ಮಾತ ಮುಗಿದಾಪನಿಡ್ದು ಬುಕ್ಕ ಬರ್ಪಣಂಚಿನ ಚೌತಿಡು ಆ ನೆಕ್ಕಲ ನಮ್ಮ ಹಿರಿಯಕ್ಕಲು ಒಂದು ವಿಶೇಷವಾಯಿನಂಚಿನ ಒಂದು ಆರಾಧನಾ ನಿಯಮ ದೀತೀರಿ ಐನೇ ಚೌತಿ ಅನ್ಕೊಂಡು. ಹೌದಾನೆ ಸರ್, ಈಗ ಪರ್ಟಿಕ್ಯುಲರ್ ಅದಕ್ಕೆ ಕರ್ಮವೇ ದೀವೋಡು ಅಂಚ ಪ್ರದಾಲ ಅವೆಂಚ ಸ್ಟಾರ್ಟ್ ಆಂಟ ಈತ ಪ್ರತಿ ಒಂಜಿ ವಿಷಯಗಲ ಈತ ಆನೆ ಬಂಡಿ ಬೆಟ್ಟಿಗೆ ಕರ್ಮ ತಿನ್ಪುಣ ಪನ್ಪುಣ ಈಗ ಈತ ಆನೆದ ಸೊತ್ತು ದಾದ ಕೊರಲಿರಿ ಆನೆದ ಸೊತ್ತು ಇಂದನ್ ದಿಯರಾಪುಣ ಅದನ್ನು ಬೇತದಾಲ ತಿನ್ಪುಣ ಇನ್ ತಿನ್ಪುಣ ಕರ್ಂಬು ಪನ್ಪುಣ ಒಂಜಿ ಬೆಲ್ಲದ ಒಂಜಿ ಚೀಪೆತ್ತನಂಚಿನ ಎಡ್ಡ ಸೊತ್ತು ಕರ್ಂಬುಗು ಆನೆಗೆ ಮಸ್ತ್ ಪ್ರಿಯವಾಯಿನ ಸೊತ್ತು ಕರ್ಂಬು. ಆ ಕರ್ಂಬು ಐಕ್ ಪ್ರಧಾನ ಸೊತ್ತು. ನಮಸ್ಕಾರ, ಯಾನು ದೀಕ್ಷಾ ಬಂಗೇರ. ಆಸ್ತ್ರಾ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುವೆರ್ನ ಚೌತಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ. ಪವರ್ಡ್ ಬೈ RJR ಹಾಸ್ಪಿಟಲ್, ಸ್ನೋಮ್ಯಾನ್ ಐಸ್ ಕ್ರೀಮ್, co-sponsored by SL Shade Diamond House, Heaven Rose, the Tile Wholesaler. ಸೊ ನಮ್ಮೊಟ್ಟಿಗೂ ಇನಿ ತುಳು ವಿದ್ವಾಂಸರಾಯಿನ ತಮ್ಮಣ್ಣ ಶೆಟ್ಟಿ ಸರ್ ಉಳ್ಳೇರು. ಸರ್, ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ. ಸರ್, ನಮ್ಮ ಇತ್ತೆದ ಚೌತಿಗ್ಲ ದುಂಬುದ ಚೌತಿಗ್ಲ ಮಸ್ತ್ ವ್ಯತ್ಯಾಸ ಖಂಡಿತ ಆತಂಡು. ಸೊ ಅವು ಎಂಚೈತಿನ ದುಂಬುದ ಮೂಲ ಪದ್ಧತಿ ಎಂಚೈತಿನಂದು ತುಳುನಾಡಿನ ಒಂಜಿ ಎಲ್ಲಿಯ ಜಗತ್ತಂದು ಪನ್ಪೇರೆ ಮುಲ್ಪದ ಜೀವನ ಶೈಲಿಗಳ ಒಂಜಿ ಕ್ರಮ ಉಂಡು, ಆಹಾರ ಪದ್ಧತಿಗಳ ಒಂಜಿ ಇನ್ನುಂಡು, ಪರ್ಬ ಅಂಚಿನ ಬೆತೆ ಬೆತೆ ದಿನಕ್ಕೂ ಒಂಜಿ ಆರದು ನಂಬಿಕೆ ದೈವಾರಾಧನೆ ಇಟ್ಲ ಒಂಜಿ ಆತವಿ. ಗ್ರಾಮ ಗ್ರಾಮಗೂ ಬೆತೆ ಬೇತೆ ವ್ಯತ್ಯಾಸಲು ಇತ್ತನಂಚಿನ ಒಂಜಿ ಪ್ರಾದೇಶಿಕ ವ್ಯತ್ಯಾಸಲು ಇತ್ತನಂಚಿನ ಒಂಜಿ ಆರಾಧನಾ ನಿಯಮಗಳು ಉಳ್ಳ ಮೂಲ ಪ್ರತಿ ಒಂಜಿ ವಿಷಯ ಐರ್ದಾದೆ ತುಳುನಾಡದ ಪ್ರತಿ ಒಂಜಿ ಇಲ್ಲಲ ಒಂಜಿ ವಿಶ್ವವಿದ್ಯಾನಿಲಯ ಇತ್ತು ಲೆಕ್ಕ ಐನ ಉಲ ಇತ್ತನಂಚಿನ ಪ್ರತಿ ಒಂಜಿ ವ್ಯಕ್ತಿಲ ಒಂಜಿ ಅನುಭವ ಗ್ರಂಥಗಳು ಒಂಜಿ ಆಕರ್ಷಣೀಯವಾಯಿನಂಚಿನ ಜಗತ್ತು. ಈರು ಪನ್ಪರ ಗಣಪತಿ ಪನ್ಪುನಂಚಿನ ಒಂಜಿ ಗಣಪತಿ ಪನ್ಪುನಂಚಿನ ಇತ್ತೆದ ಗಣಪತಿ ಪನ್ಪುನ ವಿಷಯ ಬುಕ್ಕ ಪಾತೇರಿ ಕಾರಣ ಮೂಲು ನಿಜವಾಯಿನಂಚಿನ ಒಂಜಿ ಆರಾಧನಾ ನಿಯಮಗಳು ದೈವಾರಾಧನೆದ ನಿಯಮದ ಲೆಕ್ಕನೆ ನಂಬೋಡೇ ಪನ್ಪುನಂಚಿನ ಒಂಜಿ ಗಣಪತಿನ ಆರಾಧನೆ ಉಂಟು. ಗಣಪತಿ ಪನ್ಪುನಂಚಿನ ಪುದರು ಈ ಬುಕ್ಕ ಐಕ್ ಬತ್ತನಲ್ಲ ಇಕ ಭಾಮಕುಮಾರಿ, ಮನ್ನದ ದೇವಿರು, ಪ್ರಕೃತಿದ ದೇವಿರು ಇಂಚ ಮಾತ ಇಲ್ಲಿ ತೊಂತೇರಿ. ಇನಿ ತುಳುನಾಡು ತುಲೆ ಇರು ಮಾತ ದೈವಾರಾಧನೆ ಅಂತುಂಡ ಇನಿ ಪಂಜಿದ ಶಕ್ತಿ ಕಾಡ ಪಂಜಿದ ಶಕ್ತಿನ ಒಂದು ನೀಡ್ದಾದ ಪಂಜುರ್ಲಿ ಪಿಲಿತ ಗುಣಲಕ್ಷಣ ಇತ್ತನೇಕ ಪಿಲಿಚಂಡಿ, ಗಿಲಿತ ಒರುತ್ತನೇಕ ಗಿಲ್ಕಿಂತಾಯೆ, ಎರುತ್ತ ಒರುತ್ತನೆ ಎರುತ್ತ ಶಕ್ತಿ ಮಿತ್ತ ಮಿತ್ತ ನಮ್ಮ ಮೈಸಂದಾಯನ ಮೊದಲೆಡು ಲೆಕ್ಕ ಸೀರಿನ ಅಂಚಿನ ಬೆತೆ ಬೇತೆ ನಮೂನೆ ಇಡಲ ಒಂಜೊಂಜಿ ಪ್ರಾಣಿ ವರ್ಗಡ್ಲ ಆ ಒಂಜಿ ದೈವಾರಾಧನೆ ಆ ದೈವತ್ತೊಂತು ಒಂದು ಬೈದ ತಪಲ ಐನ ಶಕ್ತಿ ಬುಕ್ ಐನ ಗುಣ ಐನ ಗಾಂಭೀರ್ಯತೆಗೆ ಹೊಂದುದು ನಮ್ಮ ಪೂರ್ವಜರು ಆ ದೈವಲಿಗೆ ಆಯಾಯ ಪುದರ್ಲಿನ ದೀಪನೆ ಮುಖಾಂತರ ನಮ್ಮ ಇನಿ ಆನೆಡ ಗಣಪತಿನ ತೂಪನವು ದೈವಾರಾಧನೆದ ನಿಯಮಡುಂಡು. ಆನೆಡಲ ಇನ್ನು ಗಣಪತಿನ ತೂತೇರಿ ಗಣಪತಿನ ತೂದು ಐ ಕೊಂಚ ನಂಬಲಿಗೆ ಎಂದೀತೇರಿ. ಮೈಸಂದಾಯಗೆ ತಂಬಿಲ, ಪಿಲ್ಚಂಡಿಗೆ ತಂಬಿಲ, ನೇಮ, ಕೋರಿಗುಂಟ ಅಂಚನೆ ಪಂಜುರ್ಲಿಗೆ ಇತ್ತಲೆಕನೆ ಮೂಲದಾದ ಅದನಿಗೆ ಅನ್ನಾಗ ಅವು ಒಂಜಿ ಸಾತ್ವಿಕವಾಯಿನ ಆಹಾರ ಪದ್ಧತಿ ಇರ್ತದೆ. ಅವೇನು ನಮ್ಮ ಕೃಷಿ ಮಾತ ಮುಗಿದಾಪನಿಡ್ದು ಬುಕ್ಕ ಬರ್ಪಣಂಚಿನ ಚೌತಿಡು ಆ ನೆಕ್ಕಲ ನಮ್ಮ ಹಿರಿಯಕ್ಕಲು ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಆರಾಧನಾ ನಿಯಮ ದೀತೇರಿ ಐನೇ ಚೌತಿ ಎಂದು ಪನ್ಪು. ಆ ಚೌತಿ ಎಂಚಿನ ಆಪುಣಿಕೆ ಅನ್ನಾಗ ಸಾಧಾರಣ ಹಿರಿಯ ಐಕೊಂಜಿ ಕ್ರಮ ಇಪ್ಪುನು ಕಂಡ ಸಾಗೋಲಿ ಇತ್ತನಂಚಿನ ಬೆನ್ನಿ ಬೆನ್ಪುಣಕ್ಲಿತ್ತನ ಒಟ್ಟು ತುಳುನಾಡದ ರೈತಾಪಿ ವರ್ಗಗಳು ತುಳುನಾಡೇ ಒಂಜಿ ಅವು ಭಾರಿ ಒಂಜಿ ಭಕ್ತಿದ ಶ್ರದ್ಧೆದ ಮನಪೂರ್ವಕವಾದ ಆರಾಧನೆ ಮನ್ಪುನಂಚಿನ ಆರಾಧನೆ ಅವು ತಮ್ಮ ಹಿರಿಯ ಚೌತಿ ಮುಲ್ಪ ಆಪುಣ ಚೌತಿ. ಈ ಚೌತಿಗೆ ಬೇತೆ ಓಲ ಒಂಜಿ ಈ ಚೌತಿಗೆ ಮಾತ ಪ್ರಾಕೃತಿಕ ವಸ್ತುಲೆ ಮುಖಾಂತರನೇ ನಮ್ಮ ಮನ್ಪುನವು ಇನ್ನಿತ್ತ ಚೌತಿದ ಎಲ್ಲ ಈ ಚೌತಿದ ದಿನೊತ್ತಾನಿ ಪ್ರತಿ ತುಳುನಾಡು ಏತ್ ಗ್ರಾಮ ದೈವಲುಲ್ಲ ಏತ್ ದೈವಲ್ನ ಚಾವಡಿ ಮುಲ್ಲ ಅಲ್ಪ ಮಾತ ಇರಿಗೆ ಚೌತಿ ಪಮ್ನ 14 ಕಟ್ಟೆಡು ವರ್ಷ 16 ತಿಂಗಳು ಬರ್ಪುಣಂಚಿನ
ಪದ್ರಾಡು ಸಂಕ್ರಮಣದ ಲೆಕ್ಕನೆ ಚೌತಿ ಪರ್ಬ ಬೊಕ್ಕ ಬೇತೆ ಬೇತೆ ನಮ್ಮನೆದ ಇಂಚಿನ ಇನಿ ಬಿಸು ಗಿಸು ಮಾತೆ ಉಂಟು ಅಂಚಾನೆ ಚೌತಿದ ದಿನ ತಾನಿಲ್ಲ ಪ್ರತಿ ಒಂಜಿ ಉಜ್ಜಾಲ್ಗಳ ರಡ್ಡು ಕರ್ಮನು ಕಟ್ಟದು ಆ ಕರ್ಮುಡು ಇನಿ ಚೌತಿ ಬಲಸುನ ಚೌತಿದ ಪನಿಯಾರ ಪಂಚಿನ ವಿಶೇಷ ಬಾಯಿನಂಚಿನ ಕ್ರಮ ಉಂಡು ಚೌತಿ ಬಲಸುನಂಚಿನ ಒಂಜಿ ನಿಯಮಗಳು ಮಾತುಲ್ಲ ಅವು ಇನಿ ಒಂಜಿ ಪಕ್ಕ ಆರಾಧನಾ ನಿಯಮಗಳು ಅವು ಇನಿ ನಮ್ಮ ಪ್ರತಿ ಒಂಜಿ ಜಾಗೆಲ್ಲ ಇನಿ ಐಕ ಪೂರೆಲ್ಲ ಪ್ರಾಕೃತಿಕ ಇನಿ ದೈವಾರಾಧನೆ ಚಾವಡಿಡ ಮಾಡೋಡ ನಿತ್ತೆ ಆಲಡೆಡ್ ಗರಡಿ ನೆಟ್ಟು ಮಾತಾಂಡ ಪ್ರತಿ ಒಂಜಿ ಇಲ್ಲಲ್ಲ ಒಂಜಿ ತುಳಸಿ ಕಟ್ಟೆ ಎಪ್ಪುಂಡು ಆ ತುಳಸಿ ಕಟ್ಟೆದ ಎದುರು ಆ ಇಲ್ಲ ಒಂಜಿ ಇಡೀ ಚೌತಿ ಬರ್ಪುನು ಹೊನ್ನಾಗ ಜನಕ್ಲಿಗೆ ಒಂಜಿ ಭಾರಿ ಸಂಭ್ರಮ ಒಂಜಿ ವಾರದ ಇತ್ತೆ ಇನಿ ಚೌತಿ ಬರಿಯ ಒಂಜಿ ಕೆಬಿಕ ಕೇರ್ನಂಚಿನ ಒಂಜಿ ರಂಜನೀಯ ವಸ್ತುಲೇಡು ಮ್ಯೂಸಿಕ್ಡು ಅಬ್ಬರದ ಒಂಜಿ ಪರಿಸರ ಮಾಲಿನ್ಯದ ಲೆಕ್ಕನೆ ಶಬ್ದ ಮಾಲಿನ್ಯದೊಟ್ಟಿಗೆ ಗಣಪತಿ ಇನಿ ದುಂಬುದ ಗಣಪತಿ ಆಯ್ಕೆ ಐಕೊಂಜಿ ವಾರದ ಪಿರಾವಡದಿ ಗಣಪತಿ ಪಂಡ ಒಂಜಿ ಇಲ್ಲಡೆ ಒಂಜಿ ಗಣಪತಿ ಇನಿ ಗಣಪತಿ ಬರಿಯರೆಗೆ ಪ್ರತಿ ಒರಿಯಗಳ ನಂಬಿರ ಐಕ ಮೂರ್ತತ್ವೀಯರಜ್ಜಿಗೆ ಮಂತ್ರತಂತ್ರಲಜ್ಜಿ ಆರಾಧನಾ ನಿಯಮ ಐಕ ದಾಲಜ್ಜಿ ನಮ್ಮ ಇಲ್ಲಡೆ ಇನಿ ಗಣಪತಿ ಬರ್ಪುನು ಪನ್ನಾಗ ಐಕ ಬೋಡಾಪನ ಸಡಗರ ಎಡ್ಡೆ ಕರ್ಮು ನಾಡ್ದೀಪುನು ಐಕ ದವಸ ಧಾನ್ಯ ಹೌದಾನೆ ಸರ್ ಐಕ್ ಪರ್ಟಿಕ್ಯುಲರ್ ಅದಿತ್ತೆ ಕರ್ಮುವೇ ದೀವೋಡು ಅಂಚಪುರದಲ್ಲ ಅವೆಂಚ ಸ್ಟಾರ್ಟ್ ಆಂಡ್ ಇತ್ತೆ ಪ್ರತಿ ಒಂಜಿ ವಿಷಯಗಳ ಇತ್ತೆ ಆನೆ ಬಂಡಿ ಬೆಟ್ಟಿಗೆ ಕರ್ಮು ತಿನ್ಪುನು ಪನ್ಪುನ ಐಕ ಇತ್ತ ಆನೆದ ಸೊತ್ತು ದಾದ ಕೊರಲಿರಿ ಆನೆದ ಸೊತ್ತು ಇಂದಿಯರಾಪುಣ ಅದನ್ನು ಬೇತದಾಲ ತಿನ್ಪುಣ ಇನ್ ತಿನ್ಪುಣ ಕರ್ಂಬು ಬನ್ಪುಣ ಒಂಜಿ ಬೆಲ್ಲದ ಒಂಜಿ ಚೀಪೆತ್ತನಂಚಿನ ಎಡ್ಡೆ ಸೊತ್ತು ಕರ್ಂಬುಗು ಆನೆಗೆ ಮಸ್ತ್ ಪ್ರಿಯವಾಯಿನ ಸೊತ್ತು ಕರ್ಂಬು ಆ ಕರ್ಂಬು ಐಕ್ ಪ್ರಧಾನ ಸೊತ್ತು ಕರ್ಂಬು ಮಾತ್ರ ಅಂಚಿನ ಮಾತ ಇರೆಗೆ ಒಂಜಿ ದಿನಕ್ಕೆ ಪೂರ್ತಿ ತುಳಸಿ ಗಟ್ಟೆ ಎತ್ತನ ದುಂಬು ಮಾತ ಇತ್ತ ಮಾತ ಕಲ್ಲದ ಅತನ ಇರೆ ಸಿಮೆಂಟದ ಬೆತೆ ಬೆತೆ ಎಪ್ಪು ದುಂಬು ಮಾತ ಮಣ್ಣಿಡು ಮೆತ್ತು ನಂಚಿನ ಕರಿಮಣ್ಣು ಕಲತ್ತದ ಪಾಪ ಈ ಬರ್ಸೋದು ಇಟ್ಲ ಐಕ ಬೀಜದನ್ನೇ ಪಾರ್ದ ಐನ ಅರೇದು ಐನು ಪೂರ ಒಂಜಿ ಬಡವನ ತುಳಸಿ ಗಟ್ಟೆ ಬನ್ಕ ಮಲ್ಲಯನ ತುಳಸಿ ಗಟ್ಟೆ ಬರ್ಜಿ ಒಂಜಿ ಬಡವನ ತುಳಸಿ ಗಟ್ಟೆ ಚಪ್ಪುಂಡು ಅವೇನು ಕರಿಮಣ್ಣು ಪಾರ್ದ ಐಕ ಬೀಜದನ್ನೇ ಪಾರ್ದ ಐನ ಅರೇದು ಐಕೊಂಜಿ ಐನನೇ ಐನ 4 ರೂಪ ಬಂತು ತುಳಸಿ ಗಟ್ಟೆ ಆ ತುಳಸಿ ಗಟ್ಟಿನ ಚೌತಿದ ದುಂಬುನಾನಿ ಮಾತ ಇರೆಗೆ ಅಂಬಿ ಎಡ್ತದೆ ಸ್ವಚ್ಛ ಅದು ಐದು ಅಂಬಿ ಎಡ್ತದೆ ಬುಕ್ಕ ಐಕೆ 4 ಗೂಂಟ ಪಾರ್ದು ಐನ ಬಾರೆದ ಬಲ್ಲು ಸಮೇತ ಇರೆಗೆ ಅರೆಗಲಡು ಐಕೆ ಚೌತಿಗೆ ಇರೆಗೆ ಕುಕ್ಕು ತಪ್ಪು ಕಟ್ಟಿಯರೆಂದೇ ಬಾರೆದ ಬಲ್ಲು ತಯಾರು ಮಾಡ್ಪನ ಕ್ರಮ ಇತ್ತನ ಆ ಬಾರೆದ ಬಲ್ಲನ್ನು ಕರೆಕ್ಟ್ ಐಕೆ ಕಟ್ಟದು ಐದು ಬುಕ್ಕ ಇರೆಗೆ ನೆಕ್ಕರೆ ಕುಕ್ಕುದ ಅಗೆಲದ ಇರೆಂಡು ಐನ ಉಲಾಯಿರ್ದಿಂಚ ಪೊರ್ತದು ಒಂಜಿ ಕುಕ್ಕು ತಪ್ಪುದಾನೆ ಒಂಜಿ ಐಗೆ ತೋರಣವು ಕುಕ್ಕು ತಪ್ಪುಗಳ ಇರೆಗೆ ಇನಿ ಮಾತ ದೈವಾರಾಧನದ ನಿಯಮಡು ಓಲ್ಲಾಪಡು ಇನಿ ಬೇತೆ ಬೇತೆ ಬಣ್ಣದ ಅಲಂಕಾರ ನಮ್ಮ ಪಿದಾರ್ಥ ಆಂಡ ಕುಕ್ಕು ತಪ್ಪೇ ದಾರಿ ಶ್ರೇಷ್ಠ ಕೇಂದ್ರ ಆ ಕುಕ್ಕು ತಪ್ಪದ ಬದಲು ದುಂಬುದಕ್ಲು ಅಶ್ವತ್ಥ ಬೇತೆ ಬೇತೆ ನಮ್ಮನೆದು ಇರೇನು ಕಟ್ಟಿದ್ದೀರಿ ಕುಕ್ಕು ತಪ್ಪೇ ಕಟ್ಟಿದ್ದೀರಿ ಆಂಡ ಇನಿ ಐನು ಪರೀಕ್ಷೆ ಮಾಡ್ಪಣಾಗ ಇಂಗಾಲದ ಡೈಆಕ್ಸೈಡ್ನು ಉಲಾಯಿ ಕೊಡ್ದು ಆಮ್ಲಜನಕ್ಕೂ ಇಂಗಾಲ ಜಾಕ್ ಪಿದಾಯಿ ಕೊಡ್ದು ಆಮ್ಲಜನಕ್ಕೂ ಉಲಾಯಿ ಇದು ತೊನ್ನ ಶ್ವಾಸೋಚ್ಛ್ವಾಸ ಇತ್ತನಂಚಿನ ಇರೆ ಕಟ್ಟದ 4 ದಿನ 3 ದಿನ ಬಾಡಂದನ ಇರೆ ಚಮತ ನಿಯಮನು ಆ ಇರೇನು ಕಟ್ಟದ ಅದು ಐನ ಕೊಡಿಕ ಐಕೆ ಗೌರಿ ಪುಷ್ಪ ಕೌಡಿಗೆ ಪೂ ರಥಪುಷ್ಪ ನೈಕರ್ಂಬು ಚೇವು ಪದಪ್ಪೆ ಒಂದು ಮಾತ ಐಕೆ ಕಟ್ಟೆರಂಡು ಐದು ಬುಕ್ಕ 4 ಮೂಲೆಗೆ 4 ಒಲಿತ ಒಂದು ಮಾತ ಕಟ್ಟೆರು ಒಂದು ಓಲ್ಲ ಇರೆಗೆ ಕಾಸು ಕೊರತ ಗಣಪತಿ ಕ್ರಯದ ಗಣಪತಿ ಎತ್ತವು ಆ ಮಾತ ಇಲ್ಲಡಿತ್ತನ ಇಲ್ಲಳಿತ್ತನೇ ಗಣಪತಿ ಓಲಂಡ ಈರ್ನ ತೋಟೊಡಿಜಿನ ಆತನ ಏರನ್ನ ನನ್ನೋರಿಯನ್ನ ದಿಕ್ಕದ ಒಂಜಿ ಕರಂಬುಗೊಂಡು ಬರ್ತನೆ ತುಳು ಏತು ಸರಳ ಮುಗ್ಧವಾಯಿನ ಆರಾಧನೆ ಆನತೆ ಐನು ಮಾತ ಮಂತನು ಅವ ಒಂದು ಇರೆಗೆ ಅಲಂಕಾರದ ಭಾಗ ಅದುಂಡು ಅಂಬಿ ಆಡ್ತಾನೆ ಐಗೆ ಬೋಡಾಪನ ರೀತಿ ಮಾತ ಕಟ್ಟದು ದುಮ್ಮನಾನಿ ರಾತ್ರಿ ಆತನ ಬೇಗ ಬಲ್ಪುಗೆ ಬೇಗ ಲಕ್ಕದು ಉದಿನ ಮಾತ ರೆಡಿ ಮಂತದ್ದು ಇದು ಎತ್ತು ಐದು ಬೊಕ್ಕ ಮಡದನಿ ಬಲ್ಪುಗು ಚೌತಿದ ದಿನತ್ತಾನಿ ನಮ್ಮ ಗುವೆದ ನೀರನ್ನು ಕೊಣದು ಬರ್ತದೆ ಹಿರಿಯಾಕ್ಲು ಐನು ನಮ್ಮ ದೈವದ ಗ್ರಾಮ ದೈವವನ್ನು ನೆನೆತದೆ ನಿನ್ನ ದೈವದ ಕೊಪ್ಪರಿಗೆದ ನೀರನ್ನು ಎನ್ನ ಗಣಪತಿಗೆ ಎಂಗಲು ಶುದ್ಧ ಮುದ್ರಿಕೆಗೆ ಕಲಸ ಮಂತವನ್ ಬಾಬಂಡದು ಆ ನೀರನ್ನ ತಲ್ತದೆ ಆ ನೀರನ್ನೇ ಉಲಾಯಿ ಕೊಣದು ಬರ್ತದೆ ಉನೇಕ ಮಾತ ಹಿರಿಯಗೆ ಏರು ಯಜಮಾನಿ ಉಳ್ಳಿ ಬೊಕ್ಕ ಬೊಡೆದಿ ಜೋಕುಲು ಅಕ್ಲೆ ಸಡಗರೋಡು ತಯಾರು ಮನ್ಪುಣ ವಸ್ತು ಉನೇಕ ನನೋರಿ ಬರಿಯರೆ ಮಂತ್ರ ಬ್ರಹ್ಮಾರ್ಪಣೆ ಬಿಡಿಯರೆ ಅವು ಮತ್ತು ದಾಲ ಕ್ರಮ ಹಿರಿಯಗೆ ಈರ್ನ ಇಲ್ಲದ ಯಜಮಾನಿ ಶುದ್ಧ ಮುದ್ರಿಕೆಡು ಮೀದು ಒಂಜಿ ಗಂಧ ತರಿತದೆ ಗಂಧಪುರ ಪಾರ್ದು ಬಾರಿ ಶೋಕುಡೆ ಹಿರಿಯಗೆ ಅಲ್ಪಕ ತಯಾರಿಕಾ ವಿಭಾಗ ದಾದಂಡು ಆಹಾರ ಪದ್ಧತಿ ದಾದಂಡು ಅವು ಮಾತೊಂದು ಅಲಂಕಾರ ವಿಭಾಗ ಬತ್ತನೆ ಒಂದು ಹಿರಿಯ ಮೂಲು ಹಿರಿಯಗೆ ಎಡ್ಡೆ ಅಪ್ಪ ಐಕು ಮಾತ ಹಿರಿಯಗೆ ದುಂಬು ಮಾತ ಕಂಡ ಸಾಗೋಲಿ ಅದು ಪದಂಜಿ ಬಿತ್ತು ಅಂತೀರಿ ಧಾನ್ಯಮಂತು ಅಂತೀರಿ ಆ ಧಾನ್ಯ ಗಣಪತಿಗಿಂದೇ ಒಂಜಿ ಪದಂಗಿಂದಿದ್ದು ಅಂತೀರಿ ಐನು ಪೊತ್ತದು ಐನು ಕಲ್ಲಿತ್ತು ಆ ಕಲ್ಲು ಮತ್ತು ಈಸನ್ ಮಂತದ್ದು ಐನು ಸಲಾಯಿ ಮಂತದ್ದು ಪೊಡ್ತದು ಪದಿನ ಸಲಾಯಿ
ಪಕ್ಕ ಎಡ್ಡೆ ಬೆಲ್ಲ ಪೆರೆಸದು ಪಾರ್ದು ತಾರಾಯಿ ಪೆರೆದು ಪಾರ್ದು ಅವೇನೊಂಜಿ ಭಾರಿ ಶೋಕುಡ ಐಕಾಯಿನ ಐನು ಭಾರಿ ಶೋಕ್ ಮೊರೆತದು ಒಂಜಿ ಎಡ್ಡೆ ಪಂಚಕಜ್ಜಾಯ ತಯಾರು ಮಂತು ಅಂತೀರಿ 10 ಸಲಾಯಿದ ಪಂಚಕಜ್ಜಾಯ ಎಡ್ಡೆ ಕದೊಲಿದ ಪರ್ಂದು ಬೊಕ್ಕ ಕರ್ಂಬುನು ಗಂಟನು ಐಗ ಕಟ್ಟುನು ಮಾತ್ರ ಟೋಟಲಿ ಕರ್ಂಬುಡೆ ಗಣಪತಿಗೆ ಇಷ್ಟ ಆ ಕರ್ಂಬುನು ಮಾತ ಐನು ಭಾರಿ ಶೋಕುಡ ಐನ ಮಿತ್ತ ಚೋಲಿದೆತ್ತದು ಸರಿಯಾಯಿನ ಈ ರೀತಿದ ಐನು ತುಂಡು ಮಂತದು ಐನ ಮಧ್ಯದ ಗಂಟನ್ಲ ದೆಪ್ಪೋಡೊಂದು ನಿಯಮ ಉಂಡು ಗಂಟು ಬರೀ ಆ ಪೀಸ್ ಮಂತದು ಕೆಲವು ಜಾಗೆಲೆಡ್ ಐನು ಶೋಕು ಎಡ್ಡೆ ಕರ್ಮನು ನೀಟ ಇಂಚ ಚಿಗುತ್ತದು ಐನು ಕೆಲವು ಪ್ರಾದೇಶಿಕ ಕಟ್ಟಿಗೆ ಸರಿಯಾದ ಕೆಲವು ಸರ್ತಿ ಒಂಜಿ ಅಷ್ಟ ಆಕೃತಿಡ್ ಐನು ಒಂಜಿ ಕಟ್ಟುವೆರು ಅಟ್ಟಿ ಮಲ್ಲ ಅಟ್ಟಿ ಎಲ್ಲಿ ಅಟ್ಟಿ ತಿರ್ತಟ್ಟಿ ತ್ರಿಕೋನಾಕಾರ ಅವು ಆಯನ ಒಂಜಿ ಅಲಂಕಾರಿತ ಭಾಗಗೂ ಸರಿಯಾದ ಅಲಂಕಾರಿಕ ಪ್ರಜ್ಞೆಗೆ ಸರಿಯಾದ ಅವು ಇಂಚನೆ ಕಟ್ಟಣ ಮಾತ್ರ ಗಣಪತಿಗೆ ಎಂದು ಪನ್ಪುನ ನಿಯಮಜ್ಜಿ ಆಯನ ಅಲಂಕಾರ ಪ್ರಜ್ಞೆಗೆ ಸರಿಯಾದ ಅವೇನು ಈರೆಗೆ ದೀಪನಂಚಿನ ನಿಯಮ ಐನ ಮಧ್ಯೋಡು ಪಂಚಗಜ್ಜಾಯ ದೀಪ ಒಂಜಿ ವಿಷಯ ಈರೆಗೆ ಶೋಕುದ ಪಂಚಗಜ್ಜಾಯ ಬೊಕ ಕರ್ಂಬುದ ತುಂಡು ತಾರೈದ ಗಡಿ ಗರ್ತದು ಬೆಲ್ಲ ಪರ್ಂದು ಚಪ್ಪೆ ಅಡ್ಡಿಯಲು ಚಪ್ಪೆ ಪಂಡ ಇರೆಗೆ ಐಗ ಉಂಡುಲ್ಗ ಅಂದು ಪನ್ಪಿದಿರಿ ಚಪ್ಪೆ ದೋಸೆ ಅಂದು ಪನ್ಪಿದಿರಿ ಬೊಕ ಬೇತೆ ನಮ್ಮನೆ ಚಪ್ಪೆ ದಾಯಿಗೆ ಕೆಲವು ಪ್ರಾಣಿಲೆಗೆ ಕೆಲವು ಪಕ್ಷಿಲೆಗೆ ಗಿಲಿಕ್ಕೆ ಉಪ್ಪು ಆಡಿನ ಸೈಪೊಂದು ಉಪ್ಪು ಕೆಲವು ಇರೆಗೆ ಆನೆ ಕಾಡೆಡು ತಿನ್ಪುನಂಚಿನ ನಮ್ಮ ತೂತನ ಇಂಚ ಪಂಡ ನಮ್ಮ ಪ್ರಾಮಾಣಿಕರು ತುಳುವರಿ ಪಂಡ ನಾಟಕ ಗೊತ್ತು ಜಕ್ಲಿ ಅಕ್ಲ ಸತ್ಯ ಅದಿಗೇರಿ ಅಕ್ಲೆಗೆ ಇರೆಗಿತ್ತ ಈರು ತಿನ್ನಂದು ನಿನ್ನ ಮಾತ ಆ ಎಂಕಲ್ನ ಕಾಡೆಡಿತ್ತನ ಆನೆಗೆ ಊರಿ ಉಪ್ಪು ಆಡ್ದು ಕೊರ್ಪೇರಿ ಆ ಭಾವನೆನೇ ಇನಿಗಳ ಜೀವಂತವಾದ ದೀತನ ಕೈಕ ನಮ್ಮ ತುಳುನಾಡಿಗೆ ಆತ ಶ್ರೇಷ್ಠತೆ ಆತ ಮಾನ್ಯತೆ ಕಾಡಿಡಿತನಾಗ ಉಪ್ಪು ಆಡ್ದು ಕೊರ್ಪೇರ ಐಜಿ ಅಪ್ಪ ಗಣಪತಿಗೆ ಹೋಗ್ಲೆ ನನ್ನ ಉಪ್ಪು ಪಾಟ್ನ ಬುರ್ಚಿ ಮಾಡೋದು ಮುಕ್ಲ ತೀರ್ಮಾನಡು ಐಗೆ ಒಯ್ಕಲ ಉಪ್ಪು ಪಾಟ್ರೆ ಬರೋದಾಲ ಪೂರ ಚಪ್ಪೆ ಮಾತ ದೀಪನಂಚಿನ ನಿಯಮ ಐನು ದೀಪನು ಬೊಕ್ಕ ಇರೆಗೆ ಬೇತೆ ನಮ್ಮನೆದ ಇರೆಗೆ ಪದಂಗಿ ಬೊಕ್ಕ ಕುಡು ಲತ್ತಂದ ಬಿತ್ತು ಕಡ್ಲೆ ಬೇಳೆ ಇಂಜನ ಏತ ದವಸ ಧಾನ್ಯಗಳು ಇಲ್ಲ ಉಂದಿನ ಮಾತ ಪೊತ್ತು ನಿಕ್ಕೆ ಧನಧಾನ್ಯ ಅಂತ ಪನ್ಪಿದ್ದೀರಿ ಅವು ಪಾಡಿದ್ದೀರಿ ಪೆಲತ್ತರಿ ಪಾಡಿದ್ದೀರಿ ಬೊಕ್ಕ ಬೀಜದ ಪುಂಡು ಲಾಸ್ಟ್ಗೆ ಒರಿಪ್ಪನ ಅಂಚಿನ ಬೀಜ ಕೊಯ್ದಾದು ಬೀಜನು ಗಣಪತಿಗಿಂದ ದೆತ್ತಿಪ್ಪಿದ್ದೀರಿ ಈ ಬೀಜನು ಸೂಟಬಾರ್ದು ಬೀಜ ಗೇರು ಬೀಜ ಅವು ಪಾಡಿದ್ದೀರಿ ಒಟ್ಟು ಇರೆಗೆ ಪ್ರಾಕೃತಿಕವಾದ ನಮನೇ ಬುಲೆಪ್ಪಾಯಿನಂಚಿನ ನಮ್ಮ ಪರಿಸರತ್ತಿನ ಆನಿಯೇ ಕೊನದು ಬತ್ತನ ಇನ್ನಿತ್ತ ಮಾತ ಇರೆಗೆ ಪೂ ಅಲಂಕಾರಗಳು ಮಾತ ಏಪದನ ಪೂ ಆತ್ ಬೊಲ್ಪುಗೆ ಕಿನ್ಕದು ಒಟ್ಟು ಪ್ರತಿ ಒಂಜಿಲ ಪ್ರಾಕೃತಿಕವಾದಿತ್ತನಂಚಿನ ಬೊಕ ಇರೆಗೆ ಎಡ್ಡೆ ಫ್ರೆಶ್ ಆದಿತ್ತನಂಚಿನ ಇರೆಗೆ ಆ ಪೂಕುಲು ತಿಂಡಿ ತೆನಸು ಮಾತ ಕೊನದು ಬತ್ತು ಐನು ಮಾತ ಕುಟುಂಬ ಸಮೇತರಾದು ಆ ಒಂಜಿ ಎತ್ತು ಗಣಪತಿನ ಮಿತ್ತು ಪ್ರೀತಿ ಪಂಡ ಐಟೊಂಜಿ ನಮ್ಮ ದೈವಂತ ಉಪ್ಪ ನಮ್ಮ ದೈವಾರಾಧನೆ ಇರೆಗೆ ನಾಗಾಗ್ಲ ತಂಬಿಲ ಗಣಪತಿ ಇರ್ಲ ಚೌತಿದ ತಂಬಿಲ ಅಂತ ಪನ್ಪು ಅವು ಮಾತ ದೆಯ್ಯದ ಪಟ್ಟೋಗ ಸೇರ್ನ ನಾಗೆಲ ಗಣಪತಿಲ ಐನೀನಿ ಬಾರಿ ಪೊರ್ಲುಡು ಕುಟುಂಬ ಸಮೇತರಾದು ಇರೆಗಿರ ಪಾರ್ದು ಐನು ಪಾರ್ದು ಒಂಜಿ ಅತಿಥಿ ಸತ್ಕಾರದ ಭಾಗದ ಲೆಕ್ಕನೆ ಸಂತೋಷ ಬಲಸದು ಪ್ರಾರ್ಥನೆ ಮಾಡ್ಕೊಂಡು ಐದು ಬುಕ್ಕ ಇರೆಗೆ ದಿಕ್ಕೆಲ್ದ ಗೆಂಡನೇ ಕೊನದು ಬರ್ತದೆ ಆರತಿಲ ತೆರ್ಪೆರೈತಿ ಗೆಂಡ ಕೊನದು ಬತ್ತ ಐಕೆ ತಾರದನ್ನೇ ಚೆಪ್ಪುಡು ಒಂದು ಬಾರ್ದು ಐಕೊಂಜಿ ಧೂಪ ಮಾತ ಕೊರ್ದು ಪ್ರಾರ್ಥನೆ ಮಂತದು ಗಣಪತಿ ದೇವರೇನು ಗ್ರಾಮದ ದೇವರೇನು ಪೂರ ನೆನೆತೊಂದು ಪೊರಿಗಿರಿ ಮತ್ತು ಮಾತೆರ್ಲೊಂಜಿ ಆ ಗಣಪತಿನ ಲೆಪ್ಪುನಂಚಿನ ಒಂಜಿ ತುಳಸಿ ಗಟ್ಟೆಗೆ ಸುತ್ತು ಬರ್ಪುನಂಚಿನ ಒಂಜಿ ನಿಯಮ ಒಂದು ನಮ್ಮ ತುಳುನಾಡದ ಮೂಲ ನಿಯಮದ ನಮ್ಮ ರೈತಾಪಿ ವರ್ಗಗಳು ಮುಲ್ಪದ ತುಳುನಾಡದ ಮಣ್ಣನ್ನು ಮುಟ್ಟುನಾಗಲಿ ಮುಟ್ಟದಾತ ಒಂಜಿ ಎಡ್ಡೆ ಆರಾಧನಾ ಕಾರ್ಣಿಕ ದಿಂಜಿನ ಒಂಜಿ ಆರಾಧನಾ ನಿಯಮ. ಓಕೆ ಇತ್ತೆ ನಮ್ಮ ಮುಲ್ಪ ಅಲ್ಪ ಗಣಪತಿ ದೀಪೇರು ಸೊ ಇತ್ತೆದ ಗಣಪತಿ ದೇವರುಗಳ ದುಂಬುದ ಗಣಪತಿ ದೇವರುಗಳು ಏತ್ ವ್ಯತ್ಯಾಸ ಇತ್ತಲ್ಲ ಇದೆ ನಂಗೆ ಇರೆಗೆ ಸಾಧಾರಣ ನಂತರದ ಭಾಗ ಮೂಲ ಮಾತ ಆರಾಧನಾ ನಿಯಮಲು ದೆಯ್ಯೋಲು ಬೆಮ್ಮೇರು ಮಾರಿಗುಡಿ ಇಂಚಿನ ಮಾತ ಆರಾಧನಾ ನಿಯಮಲು ಇತ್ತು ನಾವು ಇರೆಗೆ ಐದು ಬುಕ್ಕ ಇರೆಗೆ ದೇವತಾ ಆರಾಧನೆ ಈ ಗಣಪತಿಗೆ ಗಣಪತಿ ಆರಾಧನೆ ಮೂಲತೆ ಪ್ರತಿ ದೇವಸ್ಥಾನ ತುಯಾರನಲ್ಲ ಐನ ನೈಋತ್ಯ ಭಾಗಡು ಗಣಪತಿ ಉಂಡೆ ಮೂಲ ಈಗ ಈ ಮೂರ್ತಿ ಗಣಪತಿ ಮಾತ ಬತ್ತು ನಾವು ಸಾಧಾರಣ ಇರೆಗೆ ಪಿದಾಯ ಮಾತ ಇತ್ತನ ಜನಕ್ಲೇನು ಸಂಘಟನೆ ಮನ್ಪೆರೆಗೆ ಬೋಡಾದು ಒಂಜಿ ಆರಾಧನಾ ನಿಯಮನು ಗ್ರಾಮೀಣ ಪದ್ಧತಿಡು ಮಂತೊಂದು ಬತ್ತೀರಿ ಬಹುಶಃ ಬಾಲಗಂಗಾಧರ್ ತಿಲಕ್ನ ಕಾಲೋಡು ಆತನ ಪನ್ಪನವಲ್ಲ ನಮ್ಮ ಕೇಂದ್ರ ಈ ಗಣಪತಿಗಳ ವ್ಯತ್ಯಾಸ ಉಂಟು. ಈ ಗಣಪತಿ ಪಕ್ಕ ಒಂಜಿ ಇರೆಗೆ ನೇಕು ಬೇರೆ ನೇನನೇ ಆಯ್ಚನ ಈ ಗಣಪತಿಗೆ ನಮ್ಮ ಈರ್ನ ಇಲ್ಲಲ್ಲ ಮನ್ಪುನಂಚಿನ ಗಣಪತಿಗೆ ಮೂರ್ತಿ ದಿಯರಜ್ಜಿ ಅಲ್ಪ ಇರೆಗೆ ಒಂಜಿ ಗ್ರಾಮ ದೆಯ್ಯದ ಒಂಜಿ ಒಂದು
ಒಂಜಿ ಸುತ್ಯದಿ ಇದು ಉರ್ಪೆಲರಿ ಅವು ಅದು ಬೊಲಂತೆರಿ ಬೊಕ ಉಂದಿದೊಂದು ಸುತ್ಯದಿ ಇದು ಐಟ್ ಗಣಪತಿ ನಮ್ಮ ನೆನಪು. ಇಡೀ ತುಳಸಿಗಟ್ಟೆನೇ ನಂಗೆ ಗಣಪತಿ ಅಲ್ಪ ಪ್ರಕೃತಿಯ ಗಣಪತಿ ಮೂಲು ಗಣಪತಿ ಮೂಲು ಮೂರ್ತಿ ದಿಯರಂಡು ಗೊತ್ತಾನೆ ಅಲ್ಪ ಇರೇಗೆ ಪೂರಲ ಇರೇಗೆ ಒಂಜಿ ಪ್ರಾಕೃತಿಕ ವಸ್ತು ಉಪ್ಪುಂಡು ಮೂಲು ಮಾತ ಇರೇಗೆ ಮೂಲು ಮಾತ ಸೇರಿದೆ ಒಂದೊಂಜಿ ಸಾರ್ವಜನಿಕ ಗಣಪತಿ ಆದುಪ್ಪುಂಡು ಅವು ಇರ್ನ ತೀರಾ ಖಾಸಗಿ ಐನಂಚಿನ ಗಣಪತಿ ಐನು ಮಂತಜಿಂದಾಂಡ ಒಂಜಿ ವರ್ಷ ಮಂತ್ 2 ವರ್ಷ ಮಂತ್ ಇನ್ನು ಅಲ್ಪ ದೋಷ ಅಂದತ್ತು ಬೇಜಾರಾಪಣು ಪ್ರಕೃತಿಗೆ ಬೇನೆ ಆಪಣು ಒಂದು ನಮ್ಮ ದೈವ ನಮ್ಮ ಇಲ್ಲಲ್ಲಿ ಕಲ್ಲುಟ್ಟಿ ಪಂಜುರ್ಲಿನ ಇಂಚ ನಂಬುವನ ಗ್ರಾಮ ದೈವನ ನಂಬುವನ ಅಂಚನೆ ಒಂಜಿ ಗಣಪತಿ ನಂಬುನ ನಿಯಮ ಅಲ್ಪ ಮೂಲು ಸಂಘಟನೆಗೆ ಬೋಡದು ಆನಿ ಒಗ್ಗಟ್ಟಿಗೆ ಬೋಡದು ಗಣಪತಿ ಆರಾಧನೆ ತಯಾರಾಂದ್ರೆ ಇನಿ ನಮ್ಮಡ ಒಗ್ಗಟ್ಟು ಪುಡಪುನೆತ್ತ ಸಂಕೇತನೇ ಗಣಪತಿ ಒಂಜಿ 4 ಆಜಾತನ್ ಆನಿ ಒಂಜಿ ಗಣಪತಿ ಇಡೀ ಒಂಜಿ ಗ್ರಾಮಗೊಂಜಿ ಗಣಪತಿ ಒಗ್ಗಟ್ಟಿಗೆ ಸೇರಿಯರಂದು ಇತ್ತನೆ ಇನಿ ಒಂಜಿ ಗಣಪತಿ ಇನಿ ನಮ್ಮಲ ಬೇತೆ ಅದು ವಿಂಗಡಣೆ ಎಲ್ಲ ಅದು ಗಣಪತಿಲ ವಿಂಗಡಣೆ ಅನ್ನತ್ತ ಇನಿ ಇರೆಗೆ ಈ ಗಣಪತಿದ ಮೆರವಣಿಗೆಗೆ ಅಂಚಿ ಲಾಸ್ಟ್ ಗಲಾಟೆ ಆಪಣೆ ಅಂದುಂಡು ಆಯನ ಮಸೇರಂಡು ಆಯರ್ದು ಎನ್ನ ಜೋರ ಆಡೋದುಂಡು ಎನ್ನರ್ದು ಎನ್ನ ಜೋರ ಆಡೋದುಂಡು ಆ ಗಣಪತಿ ಎನ್ನ ಗಣಪತಿ ಮಲ್ಲ ಆಡೋದುಂಡು ವಾ ಒಂಜಿ ಮಾತೆರೆಲ್ಲ ಒಂಜಿ ಕೂಡಿಸಾವನಂಚಿನ ಒಂಜಿ ಒಗ್ಗಟ್ಟಿಗೆ ಬೋಡಾದ ಆಯ್ನ ಗಣಪತಿನಿ ಒರಿಯಕ್ಕೆ ದ್ವೇಷ ಬರ್ಪಣ ಮತ್ತು ವಿಂಗಡನ ಗಣಪತಿನಿ ಆತನ ಮುಲ್ಪ ಇನಿತ್ತ ಗಣಪತಿಗೆ ಸ್ಪರ್ಧೆ ಉಂಡೆ ಆ ಗಣಪತಿಗೆ ಪೋಡಿಗೆ ನೀರು ಮಾರ್ಗವು ಜಪ್ಪನಾಗ ಪಾಪ ಬೆಂದು ತಿನ್ಪುನಾಗ ಮತ್ತು ಕಾರಿ ಕಷ್ಟ ದಾಪಂಡ ಏರು ಓಲೂರು ರಸೀದಿ ತಿಕ್ಕೊಂಡು ಗಣಪತಿಗೆ ರಸೀದಿ ಕೊರಂಡ ಯಾರಂದು ಟ್ಯಾಬ್ಲೋಗಳ ಕೊರಡು ಟ್ಯಾಬ್ಲೋ ಕೊರಂಡ ಯಾರಂದು ಡಿಜೆಗಳ ಕೊರಡು ಡಿಜೆ ಕೊರಂಡ ಯಾರಂದು ಸಾಧಿದ ಬ್ಯಾನರ್ಗೆ ಬೋಡು ಬ್ಯಾನರ್ ಒರಿಯೇ ಮನ್ಪುನತ್ತು ಒಂಜಿ ಸಂಘಟನೆ ಒಂಜಿ ಗಣಪತಿ ಒರಿ ಮಂತಂದ ದಾರಿ ದೀಪ ಕೊಡೋರಿಯಡಪ್ಪುಂಡು ಬೊಕ್ಕೊರಿಯನ್ನು ಯಾನಕೇನು ಇನಿತ್ತ ಪರ್ಬೋಲು ಸಮಸ್ಯೆನೇ ಆಗ್ತದೆ ಆ ಗಣಪತಿಗೆ ನೀನು ಹೋಲಿಸಿ ಇನಿತ್ತ ಗಣಪತಿನ ನಮ್ಮ ತುಳುನಾಡದ ತುಳುವೆರ ಗಣಪತಿಗೆ ಹೋಲಿಸ ಹುಚ್ಚಿ ಅವು ಸರಿಯಾಯಿನಂಚಿನ ಶಿಸ್ತುಬದ್ಧವಾಯಿನಂಚಿನ ಅಂತರಾತ್ಮದ ಭಕ್ತಿಡು ಪ್ರಕೃತಿನ ಆರಾಧನೆ ಮನ್ಪುನ ಗಣಪತಿನ ನೆನಪುನಂಚಿನ ದೈವಾರಾಧನೆದ 14 ವಿಭಾಗಡೊಂಜಿ ಆರಾಧನಾ ನಿಯಮದ ಭಾಗ ಅದು ಆ ಗಣಪತಿ ಉಂಡು ಈ ಗಣಪತಿ ಇದು ಓಲಜ್ಜಿ ಮನ್ನದ ಮೂರ್ತಿಲ ಇತ್ತೆತ್ತಿಕ್ಕು ನಾವು ಬಾರಿ ಕಮ್ಮಿ ಆಗ್ತದೆ ಮೂಲು ಪೂರ ಏರಿಕುಂಟು ಅಲ್ಪ ಓಲ್ ಏರಿಗೆ ಪ್ಲಾಸ್ಟಿಕ್ ತಿಕ್ಕಂದು ಅಲ್ಪ ಮಾತ ಬೂರ್ದ ಬಟ್ಟಿ ನೆಕ್ಕಬಡ ಚೌತಿಗೆ ಬೋಡದೆ ಆಟಿದ ಒಂಜಿ ತಿಂಗಳು ಖಾಲಿ ತೆನಸನು ಮಾತ್ರ ಎನ್ನಿದು ನಮ್ಮ ಇನಿ ಕಾರ್ಯಕ್ರಮ ಮನ್ಪುವ ಆಟಿದ ತೆನಸಗೆ ತುಂಬು ಆಟಿದಾನಿ ಇಡೀ ವರ್ಷಕ್ಕೆ ಬೋಡಾಪನಂಚಿನ ಆನಿ ಚೌತಿಗೆ ಬೋಡಾಪನಂಚಿನ ಸಾಲ ಆತನ ಇರೇಗೆ ಒಲಿ ಕುರುವೆ ತಟ್ಟಿ ಕುರುವೆ ಎಲ್ಲೆಲ್ಲ ಕುರುವೆ ಅವು ಮತ್ತು ಒಲಿಟ್ಟು ತಯಾರಾಪಿದ್ರಿ ಆ ಆನಿದಂದು ಆಟಿನ ಈ ಒಲಿಪುರ ನಮ್ಮನೆ ಎಲ್ಲೆಲ್ಲ ಕುರುವೆಲ್ಲ ಜೋಕ್ಲೆ ಮಂತ್ ಕೊರಂತೀರಿ ಒಂದು ಗಣಪತಿ ಎಲ್ಲ ಚೌತಿಗೆ ನವರಾತ್ರಿಗೆ ಮಣ್ಣು ಜೋಕ್ಲೆ ಮಂತ್ ಕೊರಂತೀರಿ ಆ ಪ್ರಿಪರೇಷನ್ ಇತ್ತು ಅಲ್ಪ ಪ್ಲಾಸ್ಟಿಕ್ ಇಜ್ಜಾಂಡ ಇತ್ತ ಉಂಡಜ್ಜಿ ಅಲ್ಪ ಪ್ಲಾಸ್ಟಿಕ್ ಇಜ್ಜಿ ಅಲ್ಪ ಇರೇಗೆ ಓಲ ಇರೇಗೆ ಕೆಮಿಕಲ್ ಇತ್ತನ ಸೊತ್ತುಲು ಇಜ್ಜಿ ಪ್ರತಿ ಒಂಜಿ ಸೊತ್ತುಲ್ಲ ಕೆಮಿಕಲ್ ಉಪ್ಪಂದು ಅಲ್ಪ ಶಬ್ದ ಮಾಲಿನ್ಯ ಅಜ್ಜಿ ಅಲ್ಪ ಈರಿ ಎಂಚ ಗಣಪತಿನ ಧ್ಯಾನ ಅನ್ಪಾರ ಈ ರೀತಿ ಒಂಜಿ ಗಣಪತಿ ಪ್ರೊಸೆಷನ್ ಪೋಣದಂಡ ಇರೇಗೆ ಒಂಜಿ ದಿನ ಗಣಪತಿನ ಸ್ಮರಣೆ ಬರುವ ಕೆಲವು ಜಾಗ ಓಡೆ ಮುಟ್ಟ ಬಂಡ ಪನಿ ಇಂದು ಬಾಡೊಂದು ಗಣಪತಿ ಅಮ್ಮನಿಗೆ ಎಂದು ಅವ ಆನ ಪೊನ್ನ ಅಂದು ಗೊತ್ತುಜ್ಜ ಅನ್ನೋ ತಿಕ್ಲ ಇನಿತ ಗಣಪತಿ ಆರಾಧನೆಲು ಸಾಧಾರಣ ಕೆಪಿ ಕೊಡ್ತಾ ಬಹುಶಃ ಇನಿತ ಪ್ರತಿ ಒಂಜಿಲ ಈರ್ನ ಇಲ್ಲು ಬುಕ್ಕ ದೈವದ ಕಲ ಬುರ್ದು ದೈವಾರಾಧನೆದ ನಿಯಮದ ಬುಕ್ಕ ಇಲ್ಲದ ಅಲ್ಪ ಅತನ ಈರ್ನ ಈ ಕೌಟುಂಬಿಕ ವಿಚಾರದ ಆರಾಧನಾ ನಿಯಮರ್ದು ಈರು ಪಿದಾಯಿ ಬತ್ತಾರ್ದಂಡ ಈರು ವಿಕೃತನೇ ತುಯರೆ ವಾವಂಜಿ ಗಣಪತಿನ ಅಲ್ಪಲ ಇರಿಗಿತ್ತ ಆಪನಂಚಿನ ಗಣಪತಿ ಜಾಗ ಅಲ್ಪ ಇರಿಗೆ ಆ ಉದ್ದೇಶನೇ ಯಾನ ಅಧ್ಯಕ್ಷೆ ಅವ್ರು ಐಸೋಡು ಅಲ್ಪ ಐದಾದ ನಮ್ಮ ದಾನಯತ ಕೇಂದ್ರ ಇನಿ ನಮ್ಮ ಮಾತು ಎಂಚಾಕಂಡ ಮಾತ ಧರ್ಮದ ಕಂಡಲ್ಲ ಒಂಜಿ 4 ಕ್ವಶನ್ 10 ಕೇಂಡ ಒಂಜಿ 2 ಮುಜ್ಜಕ್ಕೆ 4 ಉತ್ತರ ಕೊರಪೇರು ನಮ್ಮಡೆ ಏನು ಏತು ಪ್ರಶ್ನೆ ಕೇಂಡಲ್ಲ ಇರ ಪ್ರಶ್ನೆಗೆ ಮರು ಉತ್ತರ ಹೆಚ್ಚಿ ದಯಪಂಡ ನಂಗೆ ಜ್ಞಾನನೇ ಕೊರೊಂದುಜ್ಜೀರು ನಂಗೆ ಈಗ ಸರಿಯಾಯಿನಂಚಿನ ಒಂಜಿ ಚಿಂತನೆನೇ ಕೊರೊಂದುಜ್ಜೀರು ಈ ಸಾರ್ವಜನಿಕ ಗಣಪತಿಗೆ ಬರ್ಪಣಂಚಿನ ಅತಿಥಿಲಿ ಏರುಪ್ಪೇರಿ ಮಲ್ಲ ಡೊನೇಷನ್ ಕೊರನಾಯಿ ಮಲ್ಲ ಭಾಷಣಕಾರ ಅದು ಉಪ್ಪಿ ಅಪಗಂಡ ಇದು ಹಿಂದೂ ದತ್ತು ಅಲ್ಪ ಆಯನ ನಮ್ಮ ನಾಯ ಪುಗರುಡು ಆಯ ನಮನ್ ಪುಗರುಡು ಅಪಗ ಮಾತ್ರ ವರ್ಕೌಟ್ ಆಪು ಅಡೆಗೆ ಬರ್ಪಣಂಚಿನ ಸ್ವಾಮೀಜಿನ ಕಲ್ಲಂಚನೆ ಅವು ಆಗ ಆಯ್ನ ಮನ್ಪುನಾಗ ಮೋನಿಗೆ ತಕ್ಕ ಪಾತಿರ್ದು ಪೋಪ್ಪ ನಮ್ಮ ಒಂಜಿರೆಗೆ ನೇರ ನಡೆ ನೇರ ನುಡಿ ಸರಿಯಾಯಿನ ದಿಕ್ಕಡು ಜೀವನ ಮನ್ಪಲೆ ಪಂಪಣ ವಾ ಸಂದೇಶ ಸಾರುಡಾಯಿನಂಚಿನ ಇಂಚಿನ ಕಲಕ್ಕುಳು ಮಾತ ಇನಿ ವಿಕೃತವಾದ ಇನಿ ಭಯಂಕರ ಒಂಜಿ ವಿಶೇಷ ರೀತಿಯಲ್ಲಿ ಪೋನು ಒಂಜಿ ಇಂಜಿನ ಸರಿಯಾದ ಮಾರ್ಗದರ್ಶನ ಇಜ್ಜಿ
ನೋವು, ಆಸ್ತಮಾ, ಸೋರಿಯಾಸಿಸ್ ಎಲ್ಲದಕ್ಕೂ ಶಾಶ್ವತ ಪರಿಹಾರ. RJR Herbal Hospitals, 150 plus years of service, 75 plus branches. Heaven Rose, a household in Mangalore. ಚೌತಿಡು ಕುರಲ್ ಕಟ್ಟಿನ ಪದ್ಧತಿದ ಬಗ್ಗೆ ದಾದ ಪನ್ಪರ್ ಸರ್ ಇದು ನಮ್ಮ ತುಲೆ ಕುರಾಲ್ಗೆ ಭಾರಿ ಮಹತ್ವ. ನಮ್ಮ ಕಡಲ್ಗಳ ಪೀರ್ಮೈ ಪುನಕ್ಲಿ ಪ್ರಕೃತ ಪುದಾಟ ನಾಗಗಳ ಪೀರ್ಮೈ ಪುನಕ್ಲಿ ಕೇಯ್ಕೊಯ್ನಾಗ ಕೇಯ್ತಲ್ಪಲಂಜಿ ಪೇರು ದೀಪ ತುಟಿಲ್ದ ಬಾಲೆಗಳ ಪೇರು ದೀಪ ನಮ್ಮ ಸತ್ಯದ ಬುಲೆ ಅಂದು ಪಂತೀರಿ ಕುರಾಲ್ನ ಇರಿ ಒಂಜಿ ಸೊತ್ತು ನಿತ್ತ ಚಪಾತಿ ಕಡ್ಲೆ ಅತನ ಬೆತ್ತ ಒಂಜಿ ಸೊತ್ತುನು ಒಂಜಿ 4 ದಿನ ತಿನ್ನೋಲಿ 5 ದಿನ ತಿನ್ನೋಲಿ 5ನೇ ದಿನ ಇರೇ ಕೋಪಾರ್ಮಣಿರಿ ದಿನೋಲ ಒಂದೇನ ಬೆತ್ತನ್ ಆನ ನಮ್ಮ ಹಿರಿಯಾಕ್ಲ ನುಪ್ಪು ತಿಂತೀರಿ ದಿನಟು ಮೂಜಿ ಪುರ್ತು ತಿಂತೀರಿ ಇನ್ನಿಗ್ಲ ನುಪ್ಪು ಸೊರಕುದು ನಂದಿರ್ಲ ಪಂತಜಿ ಎಂಕೆ ಬೊಡಿನ ನುಪ್ಪು ದಿನೋಲ ನುಪ್ಪು ಎಂಚಿನ ನಿನ್ನ ಪಂತೆರ ಐದ ಸತ್ಯದ ಬುಲೆ ಅಂತ ಪನ್ಪೇರ ಆ ದೈವ ಆ ಬುಲೆನು ನಮಕಿನಿ ಕೊನಪ್ಪನ
ಜನಕ್ಕುಲಿಗೆ ದುಂಬುದ ಕೆಲವು ಜಾಗೆಯಲ್ಲಿ ಇತ್ತೆ ಮೂರ್ತ ಪಂಚಾಂಗ ಮಾತ ತೂಪನ ಎಡ್ಡೆ ದಿನಕ್ಕಲು ಮಾತ ಇರಿಗೆ ಒಂಜಿ ನಂಗೆ ದೆಯ್ಯದ ಬೇಲೆಗೆ ಅವ್ರ ಗಣಪತಿನ ನೆಕ್ಕು ಮಾತ ಇರಿಗೆ ನಮ್ಗೆ ಮೂರ್ತ ತುಯ್ಯರೆ ಗಲಿಗೆ ತುಯ್ಯರೆ ದಿನ ತುಯ್ಯರೆ ಪುರ ಇಜ್ಜಿ ನಂಗೆ ಮೋಡ್ಯ ನೋಂಪು ಇಜ್ಜಿ ದೈವಾರಾಧನೆ ತುಳುನಾಡಿರಿಗೆ ಏಪಲ ಇರಿಗೆ ಏಪಲ ಗ್ರಾಣದ ದುಂಬು ಮನ್ಪೆರಲ್ಲಿ ಅಮಾವಾಸ್ಯದ ದುಂಬು ಇಂಚ ಇಂದುಲೈತೇರಿ ಅಮಾವಾಸ್ಯದ ಬುಕ್ಕ ಬರ್ಪನು ಅಮಾವಾಸ್ಯೆ ಅಮದ್ದು ಮನ್ಪೆರೆ ಅಂಚಿನ ಮಾತು ಒಂಜಿ ನಿಯಮಲ್ ಬುಕ್ಕ ಭೂತೋ ಬಲಸುನ್ಲ ಅಂಗಾರ ಶುಕ್ರವಾರ ಐತಾರ ದಾಲ ಕೇನೇರ್ಜಿ ಮಂತೊಂದು ಪೋತೆರ ಇನ್ನು ಅಂಚನೆ ಒಂಜಿ ಮಾತೆರೆಗ್ಲ ಎಡ್ಡೆ ದಿನ ಇನ್ನು ಗಣಪತಿ ನಮ್ಮ ಇಲ್ಲಡೆ ಬರ್ಪುಂಡು ಒಂಜಿ ಪೊಲ್ಸು ಎಡ್ಡೆ ಪಂಡದ ಅಪಗ ಮಾತ್ರ ಇರೆ ಆ ಪೊರ್ತುಡು ಸಾಧಾರಣ ಕುರಾಲ್ ಹೋಯ್ತು ಅಂತ ನಿತ್ಯ ಇರೆಗೆ ಅವು ತಡ ಒಂಚು ತಿಂಗಳು ಲೇಟಾನ ಅಂಚ ಒಂಜಿ ಎಡ್ಡೆ ದಿನ ಪನ್ಪುಣ ಅಂಚಿನ ಉದ್ದೇಶೋಡು ಆನಿ ಕುರಾಲ್ ಪೊಗ್ಗಾಗ ಪನ್ಪುಣೇನು ಈತ ಮಂದದೇರಿ ಆ ಓಲ್ ಬತ್ತೇರು ಪಂಡ ಚೌತಿಗಲ್ಲ ಇರೆಗೆ ನವರಾತ್ರಿಗೆ ಜಾಸ್ತಿ ಇಪ್ಪು ನಾವು ನವರಾತ್ರಿಗೆ ಇರೆಗೆ ಐನ್ಲ ಇರುತ್ತು ಯಾರಂದ ಆ ಕುರಾಲ್ ದೆಪ್ಪುನೇಕಲ್ ಒಂಜಿ ನಿಯಮ ಒಪ್ಪಿದನು ಆ ಕುರಾಲ್ನ ಇರೆಗೆ ಓಲ್ಲ ಕಂಪ್ಲೀಟ್ ಅವು ಕೈ ಪರಂದದು ಬಾಗದು ಕೊಯ್ಯರಾನಾಗ ಮಾತ್ರ ಏನು ಕತ್ತಿಡು ಕೊಯ್ಯೋಡು ಅಂತ ಪನ್ಪುಣ ಕತ್ತಿ ಮುಟ್ಟಾಯರ ಬಲ್ಲಿ ಪನ್ಪುಣ ನಿಯಮ ಉಂಡು ಇಂಜಿನ ಕತ್ತಿ ಮುಟ್ಟಾಯರ ಇಜ್ಜಿ ಅವೇನು ಎಂಚ ದೆಪ್ಪೋಡು ಪೇರು ದಿಯರದುಂಬ ಲತ್ತು అయిన ఆ దండు నుంచి ಒಯ್ತದೆ ನೈನು ಇಂಚ ಒಯ್ಪೋಡು ಪನ್ಪುಣ ನಿಯಮ ಉಂಡು ಇತ್ತ ಇಂಥ ಗಣೇಶೋತ್ಸವ ಇರ್ತೀಯಾರನ ಓಲು ಈ ಇಲ್ಲಿಲ್ಲಲಾಪನ ಗಣಪತಿ ಅತ್ತ ಇತ್ತೆ ಸಾರ್ವಜನಿಕ ಗಣಪತಿನ ಐನಿಯರ ಕೊಯ್ದು ಕೊನದು ಬರ್ತದ ಆ ಕೊಯ್ನ ಐನ ಅಂಚನೆ ಕೊನು ಈರು ಕುರಾಲ್ ಕೊನಪ್ಪೇರು ಕುರಾಲ್ ದೀಪೇರು ಆತೆತ್ತಂದೆ ಕುರಾಲ್ದ ಮಹತ್ವ ಅಲ್ಲಜ್ಜಿ ಕುರಾಲ್ದ ಐಕದಾಲ ಮಂತನೇ ಅಜ್ಜಿ ಯಾನ್ ಪನ್ಪುನು ಇಂಚಿನ ಸಾರ್ವಜನಿಕ ಜನ ಪತ್ತು ಗಣಪತಿ ಅಲ್ಪ ಆದ ಜನಕುಲಿಗೆ ಡೊನೇಷನ್ದ ಉಪದ್ರ ಕುರಿತು ಸಮಸ್ಯೆ ಆಪನ ಇರ್ತದೆ ಒಂಜೇ ದಿಕ್ಕಡಿಗೆ ಶಿಸ್ತುಬದ್ಧವಾಯಿನ ಒಂಜಿ ಪ್ರಾಕೃತಿಕವಾದ ಎಡ್ಡೆ ರೀತಿಯಲ್ಲಿ ಜನಕುಲಿಗೆ ಶುದ್ಧ ಸಂದೇಶ ಪೋಪನಂಚಿನ ಗಣಪತಿ ಮನ್ಪುನ ಎಡ್ಡೆ ಪನ್ಪುಣ ಸಾದಿ ಗಣಪತಿ ದಯಮಣ್ಣ ಇರೆಗ ಐಟ್ ದಾಲ ಇರೆಗೆ ಅಂದು ಆಪಣ ಎಡ್ಡೆ ಮನ್ನದ ಗಣಪತಿನ ಆತನ ಎಡ್ಡೆ ರೀತಿ ಮನ್ಪುಲೆ ಮಂಟದು ಅಂಚಾದ ಹೆಂಗೆ ನಮ್ಮ ಪನ್ಪುನ ಏನಾತಿ ಜನಕುಲಿಗೆ ದಾದಾದ ಮಂಡ ಕೆಲವು ಜನಕ್ಕೆ ಇಡೀ ವರ್ಷದ ಕಮಿಟ್ಮೆಂಟ್ಲ ಐಟೆ ಆಪನ್ ಬೇರಲ್ಲ ಉಂಡ ಇಟ್ಟು ಮತ್ತು ಇರೆಗೆ ಪಾತೆರ್ದುಲ್ಲ ಎಂದು ಮನ್ಪೆರಜಿ ಯಾನಿಗೆ ಒಂಜಿ ಆರಾಧನೆ ನಮ್ಮ ತುಳುನಾಡು ಇನಿ ಮಾತ ರೀತಿಲ್ಲ ಸತ್ವನು ಕಲೆ ಉಂಡ ದಯಗೊತ್ತುಂಡ ಇರಿಗೆ ಆರಾಧನೆ ಮೂಲ ಸ್ವರೂಪವನ್ನು ಪಡೆದು ಇಜ್ಜಿತ್ತೆ ಅನ್ಕೊಂಡೆ ಇನ್ನು ಈ ಸಾರ್ವಜನಿಕ ಗಣಪತಿ ಇಟ್ಬೋಡ್ನ ಒಂಜಿ ವಾರ ಬತ್ತು ಕುಲ್ಲು ಬೇರು ಮೂಲು ಉಪ್ಪೇರಿ ಇನ್ನು ಈ ಗಣಪತಿ ಇರ್ದಾದ ಕೆಲವು ಇಲ್ಲಲ್ತನ ಗಣಪತಿ ಇಲ್ಲ ಇರೆಗೆ ಇನ್ನು ಮೆರವಣಿಗೆ ಪೋಯಿನೆಟ್ಟು ಅವಳು ಆವಂದೆ ಪುನಡ್ರಿ ನಿಂಗೆ ಮೂಲು ಬೇಲಂಡು ಮೂಲು ಬರ್ರೆ ಅಂತ ಇರೋದು ಮಾರ್ಗೋಡು ಇರೆಗೆ ಈರು ಇಡೀ ದಿನ ಕುಲ್ಲು ಬರ ಅಂಡ ಈರ್ನ ಇಲ್ಲದೇನು ಕ್ರಮಟ್ಟು ಮನ್ ಪೂಜಾರಿ ಇದು ಇನ್ನು ಅನೇಕ ಜಾಗಲಿಡಿ ಇಂಚಿನ ಗಣಪತಿದ ಪಿರೋಡು ಮಾತ ಜನಕ್ಕಲು ಸೇರೊಂದು ಪತ್ತೊಂದು ಇನ್ಮನ್ ಪತ್ತಂದೆ ದೆಯ್ಯ ಕೆಲವು ಜನ ತಯಾರು ಮಂತದಿನಲ್ಲ ಹಾಗೆ ಇಲ್ಲ ಅವು ಮನ್ಪೇರ ಆ ಸಿಸ್ಟಮನ್ನು ಮನ್ಪೇರನೇ ಆಪಿ ಒಂದೇನು ಪೂರ ಮನ್ಪೋ ನಮ್ಮ ಮಾತ ಮನ್ಪೋ ವರಮಹಾಲಕ್ಷ್ಮಿ ಅನ್ಪೋರ ಇರಿ ಕೆಡ್ಡ ಸೆಂಚ ಅನ್ಪುಣಂದಿರೇ ಗೊತ್ತುಜ್ಜಿ ಇಲ್ಲದ ಕೊರತೆಗೆ ಕುಲಕೆಂಚ ಬಲಸುನು ಮಂಡ ಗೊತ್ತುಪ್ಪುಜಿ ಗಣಪತಿನ ಇಲ್ಲದ ಗಣಪತಿ ಇಂಚಿನಂದ ಆಡಕೆಂಡ ಗೊತ್ತೇ ಇಜ್ಜಿ ಇಲ್ಲದ ಈಗ ಕರ್ಮ ಬೋಡು ಇಂಚ ಬೋಡು ಇಲ್ಲದ ಈ ಸಿಸ್ಟಮ್ ನಿಯಮಕ್ಕೆಂಡ ತುಕ ಸಾರ್ವಜನಿಕ ಗಣೇಶೋತ್ಸವ ಮನ್ಪುಣ ಇಲ್ಲಲ್ಲಿ ಆಡ ಇಂಚಿನ ಸಾಂಪ್ರದಾಯಿಕ ಗಣಪತಿನ ಮನ್ಪೋನ ಅಂತ ಕೇಳಲೆಗೆ ಒಂಜಿ ಶುದ್ಧ ಗಂಧಲಪ್ಪ ಅನ್ಕೇನು ಅಂಚತ್ತೆ ಹಾಲಾದ ಆತನ ಎಂಚ ಸರಿಯಾ ಒಂದು ಗೊತ್ತುಜಿ ಒಟ್ಟು ಇರೆಗೆ ಧರ್ಮ ಅಂತ ಪನ್ಪತ್ತಂದೆ ಧರ್ಮದ ಮೂಲ ವಿಚಾರ ಅಂತ ತಿರಿಯೋನು ಒಂಜಿ ದ್ರಾವಿಡ ಪರಂಪರೆ ಅಂತ ಪನ್ಪನ ಮೈನ ಮೂಲ ಸಂಸ್ಕೃತಿ ಪ್ರಾದೇಶಿಕತೆನೇ ನಾಚ ಅಂಡ್ ಈ ರಾಷ್ಟ್ರೀಯತೆ ಚಿಂತನೆ ಇರ್ಲ ಓಕೆ ಇತ್ತೆ ಹಳ್ಳಿಡು ಈ ಒಂಜಿ ಆಚರಣೆ ಕಮ್ಮಿ ಆವೊಂದು ಬರ್ಪುನೇಕ್ ದಾದ ಇಪ್ಪು ರೀಸನ್ ಅಂದು ಅದು ನಮ್ಮ ಕಮ್ಮಿಯಿಂದತ್ತು ಅವು ನಾಶದ ಹಂಚಿದ ಒಂಜಿ ಸೂಚನೆ ಅವು ಇರೆಗೆ ಬಹುಶಃ ನಾನು ಒಂದು 5 ವರ್ಷ ಪೋಯಿನಿ ಮತ್ತು ಕೆಲವು ಸಂಸ್ಕೃತಿ ಮತ್ತು ಇತ್ತನೇನ ಇಲ್ಲ ಉಪ್ಪು ದಿನ ನಮ್ಮ ಮರತೊಂದು ಬರ್ತದೆ ಯಾಕಂದ್ರೆ ನಿಜವಾದಲ್ಲ ಮೂಲಿರೆಗೆ ಇರಿಗೆ ತುಲೆ ಸರಳವಾಯಿನ ಮುಗ್ಧವಾಯಿನ ಆರಾಧನೆ ಅಲ್ಪದ ಗಣಪತಿ ಅತ್ತನ ದೈವ ಅಲ್ಪ ಓಲ್ಲ ಇರೆ ಖರ್ಚಿಜ್ಜಾವೆ ಇರೆಗೊಂಜಿ ದೈವನು ನಂಬೋಡ್ನಂಡ ಇರೆಗೆ ಸಾಲದೆಪ್ಪುನಲ್ಲ ಅಗತ್ಯ ಅಜ್ಜಿ ಇತ ಈರ್ಡ ತಾರ ಇದ್ದಿಲ್ಲ ಮಲ್ಲ ಅಥವಾ ಆರ್ಡ ತಾರ ಇದ್ದಿತ್ತು ಅಂದು ಕೊನೋಲಿ ಈರ್ಡ ಅರಿಜಿಲ್ಲ ಇನ್ನ ಇಲ್ಲ ಜಾಗಿಯಲ್ಲಿ ಹೆಂಕೊಂಚೇರ ಏರ್ರ ಕೊರ್ಪುಜಿ ಬನ ಇರಿ ಆತೇನೆ ಕೊನೋದು ಮನ್ಪೆರೆ ಈ ಗಣಪತಿಗೆ ಪೂರ ಇರೆಗೆ ಇಲ್ಲಲೇ ಇರೆಗೆ ಆಯ್ನಂಚಿನ ಸೊತ್ತು ಮನ್ಪೆರೆ ಮೂಲ ಇರೆಗೆ ತೂಲೆ ಮೂಲ ಪೂರಲ ಇರೆಗೆ ಪ್ಲಾಸ್ಟರ್ ಆಫ್ ಪ್ಯಾರಿಸ್ದ ಅತನ ಪ್ಲಾಸ್ಟಿಕ್ದ ಪುರ ಗಣಪತಿ ಇರೆಗೆ ದೊಂಪೊಡ ಅಲ್ಪಲ ಪ್ಲಾಸ್ಟಿಕ್ ಐಗ ಬಲಸುನ ರೀತಿ ಅಲ್ಪಲ ಪ್ಲಾಸ್ಟಿಕ್ ಬೊಕ ಇರೆಗೆ ವೇಪನ ಓಲಾ ಒಂಜಿ ದಿಕ್ಕಡೆ ಕೊಂಡು ಪೂರಲ ಪ್ಲಾಸ್ಟಿಕ್ ಮಾತು ಅತನ ಇಂಜಿನ ಒಂಜಿ ಉಪ್ಪುನು ಅಪ್ಪ ಆನ ಮಾನ್ಯತೆ ನೆಕ್ ಜಾಸ್ತಿ ಅವಳು ಇರೆಗೆ ಮನ್ಪೆರೆ ತಯಾರಿದ್ದಾರೆ ಮೂಲ ಇರೆಗೆ ಮೆರವಣಿಗೆ ಇರೋದು ಬತ್ತನ ತರ ಇರ್ತಾರೆ ಜನ ಅವು ಗೊಬ್ಬೆ ಈರು ಇಡೀ ಇರೆಗೆ ಇಲ್ಲೆಲ್ಲ ಮರಪ್ಪಾರು ಇರು ಯಾನ್ ಕೇಳು ಒಂಜಿ ಸಂಸ್ಕೃತಿ ಬುಕ್ ಆರಾಧನೆಲು ಮರತೊಂದು ಬತ್ತಂದ ತುಳುನಾಡು ಒಂಜಿ ದಿನ ಜೋಕುಲ್ ಗೊಬ್ಬು ದಕ್ಕನ ಪಂಡ ಒಂಜಿ
ವ್ಯರ್ಥ ಆಪುಂಡೆ ಆಲ್ರೆಡಿ ಇತ್ತೇನೆ ಸೂಚನೆ ಕೊಡ್ತಾನೆ ಯುನೆಸ್ಕೋ ಪನ್ಪುನಂಚಿನ ಸಂಸ್ಥೆ ನಿಕ್ಲಿಗೆ ಇಟ್ಟು ತೂಲಿ 2050 ಗಾನಗ ಒಂಜಿ ತುಳುನಾಡದ ಎಡ್ಡೆ ಭಾಷೆ ಎಡ್ಡೆ ಸಂಸ್ಕೃತಿ ಎಡ್ಡೆ ತುಳುನಾಡು ನಾಶ ಆಪುಂಡು ಪನ್ಪುನ ಸೂಚನೆ ಆಲ್ರೆಡಿ ಕೊಡ್ತಾನೆ ಆಲ್ರೆಡಿ ಇತ್ತೆ ಕೊಡ್ತಾನೆ ಕಾಡ ಸಂಸ್ಕೃತಿ ನಾಡ ಸಂಸ್ಕೃತಿ ಬೊಕ್ಕ ಮುಲ್ತ ಗುತ್ತು ಸಂಸ್ಕೃತಿ ಒಂಜಿ ಕಾಂತೆ ಯಾನಿಗೆ ಐಕ್ ವೇಸ್ಟ್ ಖರ್ಚು ಮನ್ಪುನೆ ಏನು ಒರ್ತದ ನೇನು ಮನ್ಪುಲೆ ಅಡೆಗೆ 100 ರೂಪಾಯಿ ಖರ್ಚು ಮಾಡೋಕ 10 ರೂಪಾಯಿ ನೇನು ಒರ್ತದ ನೇನು ಮನ್ಪುಲೆ ಇಲ್ಲದ ಇಲ್ಲ ಅನ್ಕೋನೆ ಇಲ್ಲದ ನಮ್ಮ ತುಳಸಿ ಕಟ್ಟೆದ ಅಲ್ಪ ಕುಟುಂಬ ಸಮೇತರಾದು ದೈವ ಪ್ರಿಯವಾಯಿನ ಗಣಪತಿ ಪ್ರಿಯವಾಯಿನ ಒಂಜಿ ಪೊರ್ಲುದ ಗಣಪತಿನ ಮಂತದು ಈರ್ನ ಇಲ್ಲನ್ನು ಸರಿಮಂತದ ಸಮಾಜವನ್ನು ಮನ್ಪುಲೆ ಏನು ಪನ್ಪು ಈರ್ನ ಇಲ್ಲದ ಗಣಪತಿನ ಸರಿಮಂತದ ಇರು ಪಿದಾಯ್ದ ಸಾರ್ವಜನಿಕ ಗಣಪತಿನ ಸಕ್ರಿಯ ಅಲೆ ಪನ್ಪು ಈರ್ನ ಇಲ್ಲದ ದೈವನು ತೂದಾದ ಇರು ಬಾಕಿದ ಇರು ಪಿದಾಯ್ದ ಸಮಾಜದ ಬೇತೆ ಬೇತೆ ಕಾರ್ಯಕ್ರಮ ಆಪನೆ ಈರ್ನ ಇಲ್ಲೊಂಜಿ ಸರಿಯಾಯಿನಂಚಿನ ಸಿಸ್ಟಮೆಟಿಕ್ ಕಲ್ಚರ್ನ ವ್ಯವಸ್ಥೆನ ಇದೀಗ ಮಾತ ಉಂಡ ತೂದಾದ ಇರು ಸಮಾಜವನ್ನು ಸರಿ ಮನ್ಪಿರೆ ಪೋಲಿ ಏನು ಪನ್ಪು ಈರ್ನ ಇಲ್ಲಿಗೆ ಗಮನ ಕೊರಂದೆ ಇಲ್ಲದ ಬಗ್ಗೆ ಮನ್ಪಂದು ಇರು ಸಮಾಜವನ್ನು ತಿದ್ದಿರೆ ಪೋಂಡ ಈ ಸ್ಥಿತಿ ಆಪುನು ಇರ್ದಾದ ಪ್ರತಿಯೊಂದು ಪರ್ಬಲ ಪ್ರತಿಯೊಂದು ಸಂದೇಶನ ಕೊರ್ಪುನು ನಮ್ಮ ಏತು ಪೊರ್ಲದ ಒಂದು ಆರಾಧನಾ ನಿಯಮಕ್ಕೇನ ನಮ್ಮ ಏತು ಪೊರ್ಲದ ಒಂದು ಆರಾಧನಾ ನಮ್ಮ ತೊಲೆ ಏತು ಪೊರ್ಲದ ಒಂದು ಆರಾಧನಾ ನಿಯಮಕ್ಕೇನ ಪೂರೆಟ್ಲ ಇತ್ತ ವನಸಂದೆ ತೊಂಡಾರಲ್ಲ ಪುದ್ವಾರದೊಂದು ವನಸು ಬೇಯ್ತೇನೆ ಕೆಡ್ಡಸದೊಂದು ವನಸು ಬೇಯ್ತೇನೆ ನಮ್ಮ ಈರೆಗೆ ಅಷ್ಟಮಿಗೊಂಜಿ ವನಸು ಬೇಯ್ತೇನೆ ಕಂಬಲ್ದ ಗೋರಿ ಬತ್ತನ ಅಲ್ಪ ಬೇತೆ ಬಯಕೆ ಅಂಡ ಅವಳೊಂಜಿ ಬೇತೆ ಮದ್ಮೆ ಮಂಡ ಅವಳೊಂಜಿ ಬೇತೆ ಅಗೇಲ್ದನೆ ಅಲ್ಪೊಂಜಿ ಬೇತೆ ಇರೆಗೆ ಪ್ರತಿ ಒಂಜಿ ಜಾಗೆಯಲ್ಲಿ ಇಟ್ಲ ಬೇತೆ ನಮೂನೆದ ಮೂಜಿ ಪ್ರತಿ ಒಂಜಿ ಆಹಾರ ಪದ್ಧತಿ ಇತ್ತು ನಂಚಿನ ಇದು ಪೊರ್ಲುದೊಂಜಿ ಕಲ್ಚರ್ ಪ್ರತಿ ಒಂಜಿಲ ಬೇತೆ ತುಲೆಗೇರೆ ಆ ಪ್ರತಿ ಇನ್ನು ಸರಿತುನ ಪ್ರತಿ ಮೂಜಿ ತಿಂಗೊಲ್ಗೊರ ಆಹಾರ ಪದ್ಧತಿ ಪರಿವರ್ತನೆ ಆಪನ ನಿಯಮ ಒಂಜಿ ಪರ್ಬು ಒಂದೇ ತೊಂದರನ್ನ ಬೇತೆ ತುಲಿ ಚೌತಿ ಬತ್ತನ ಇಂಚ ಮಾರ್ನಿಂಬಿ ಬತ್ತನ ಕೂಡ ಅಂಚ ಪರ್ಬ ಬತ್ತನ ಕೂಡ ಅಲ್ಪ ಬಜಿಲಿ ಅಲ್ಪೊಂಜಿ ಬೇತೆ ಅಂಡು ಕೆಡ್ಡಸ ಬತ್ತನ ಅಲ್ಪೊಂಚನದ ಬೇತೆ ಅಂಡು ಇರೆಗೆ ಪ್ರತಿ ಒಂಜಿ ಕಾವರಿ ಸಂಕ್ರಾಂತಿ ಬತ್ತನ ಅಲ್ಪೊಂಚನದ ಬೇತೆ ಅಂಡು ಏತ ನಮೂನೆದ ವೈವಿಧ್ಯಮಯವಾಯಿನ ಒಂದು ಪೂರ ಈ ಮಾರ್ಗದ ಬರಿಟ್ಟು ಮೈದಾಂಡ ಗಣಪತಿ ಮೈದಾಂಡ ಆಚರಣೆ ಮನ್ಪುಣೆಕ್ಕಂದು ಒಂಜಿಲಜ್ಜಿ ಅಲ್ಪ ಬರಿಯ ಒಂಜಿ ರೀತಿ ಜನಕ್ಕಳ ದ್ವೇಷ ಕಟ್ಟುನ್ಲೋ ದ್ವೇಷ ಭಾಷಣ ಮನ್ಪುನೆ ದ್ವೇಷ ಅಲ್ಪ ದಾದಾನಲ್ಲಿ ಇರಿಗೆ ತಿಕ್ಕುನ ತೂಲೆಗೇರಿ ಯಾನು ದೂರ್ನದಾಗ್ಲಿ ಮನ್ಪಾಡಿ ಎತ್ತನ ಏರ್ಲ ಮನ್ಪಾಡಿ ಯಾನ್ಕಿಯನ್ನು ಎಂಚಲ ಕಾರ್ಯಕ್ರಮ ಮನ್ಪುನಾಗ ಜನಕ್ಕಳಿಗೆ ಐಟೊಂಜಿ ಸಂದೇಶ ಕೊರಲಿ ಅಂತ ಕರೆಕ್ಟ್ ಓಕೆ ಇಂದು ಈ ರೀತಿ ಅಳಿವಿನಂಚಿ ಡುಂಡು ಪಂಡು ನೀರು ಒತ್ತೋನು ಮಾರಂದು ಮತ್ತು ಅಲ್ಲಿ ಯಾನಿಗೆ ಪ್ರತಿವರ್ರ ಮನ್ಪಡುತ್ತೆ ಅಳಿವು ನಂಚಿಡಿ ಇತ್ತು ಇಂದು ಮಾತ ಹೋಲುವರಿದ್ದು ಈತ ಅಳಿವು ನಂಚಿಡು ಅಂತ ಬಂಡ ಇಡೀ ನಮ್ಮ ದೆತ್ತೊನೆ ರಾಪುಜಿ ಒಂಜಿ ಅವಲಿ ಜಿಲ್ಲೆ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿನ ದೆತ್ತೊಂಡ ಒಂಜಿ ಸ್ಪಷ್ಟವಾದ ಅಧ್ಯಯನಶೀಲರಲ್ಲಿ ಸಾಧಾರಣ ಇರೆಗೆ ಕರ್ನಾಟಕ ಕೇರಳದ ಗಡಿಭಾಗದ್ದು ಅಂಚಿ ವಿಟ್ಲ ಬಂಟ್ವಾಳ ಒಂತೆ ಬೆಳ್ತಂಗಡಿ ಅರ್ಧ ಮೂಡಬೆದ್ರೆ ಈ ಭಾಗವರ್ದು ಮಿತ್ತು ಪೂರ ಒಂತೆ ಸುಳ್ಯ ಪುತ್ತೂರು ಮಾತ ಜೀವಂತವಾದ ಸಾಂಸ್ಕೃತಿಕವಾದ ಒರಿದುಂಡು ಒರಿಪುಣ ಪ್ರಯತ್ನ ಮನ್ಪೊಲಿ ಕುಡ್ಲ ಅದನ್ನ ಐದು ಅಂಚಿ ಸುರತ್ಕಲ್ ಅದನ್ನ ಇರೆಗೆ ಪಡುಬಿದ್ರಿ ಮುಲ್ಕಿ ಅಂಚಿ ಸಾಧಾರಣ ಈ ನೆಟ್ ಈ ಏರಿಯಲ್ ಮತ್ತ ದೈವಾರಾಧನೆ ದೇವತಾರಾಧನೆ ನಾಗಾರಾಧನೆ ಸಂಪೂರ್ಣ ಪರಿವರ್ತನೆ ಆತನು ಒಂತೆ ಪರಿವರ್ತನೆ ಆತನು ಬೊಕ್ಕ ತುಲಿ ನಂಗೆ ನನ್ನ ಇಂಚಿನಲ್ಲ ಒರಿಯರೆ ನಾಶೋದ ಅಂಚಿಗೆ ಪೋಪುಣದ ಎಂದಕೇಂಡ ಏಪ ನಾಗ ಬನಕ್ಕುಲು ಮಾತ ಇರೆಗೆ ಮರ ಗಿಡಟ್ಟು ಇತ್ತನಂಚಿನ ಮರಕ್ಕುಲಿನ ಕರ್ತದ ಕಟ್ಟೆ ನೀ ನಂಗೆ ದಾಲ ಇಜ್ಜಿ ನಮ್ಮ ಆ ಸಂಸ್ಕೃತಿ ನಂಗೆ ನನ್ನ ತಿಕ್ಕಂದು ದೈವಾರಾಧನೆ ಒಂಜಿ ಜನಕ್ಕುಲ ನಿಷ್ಠರಾದ ಒರಿಪೋಲಿ ಐನು ಒರಿಪೇರ ಆಪುಜಿ ಅಂಚ ಬಂಡದ ಇರೆಗೆ ಒಂಜಿ ಭಾಗ ಜನಕ್ಕುಲಿಗೆ ಏನೋಲಿ ಮುಲ್ಪ ಮಾತ ಇರೆಗೆ ದಾನೆ ಅದನಿಗೆ ಏನಾಗ ಸಂಪೂರ್ಣ ಒಂಜಿ ನಗರೀಕರಣದ ಉದ್ದೇಶಡು ಇರೆಗೆ ಗ್ರಾಮೀಣ ಪರಿಸ್ಥಿತಿ ಮರತದ ಆತನೆ ಅವ್ರು ಬುಕ್ಕ ಇರೆಗೆ ತೋಡನ ಸಾಧಾರಣ ಇರೆ ಕುಂದಾಪುರ ಅವರಿದ್ದನು ಕುಂದಾಪುರದ ಭಾಗ ಇಂಚು ಮಾತ ಸಾಧಾರಣ ಕುಂದಾಪುರ ಬ್ರಹ್ಮಾವರ ಮಟ್ಟ ಮಾತ ಅವರಿದ್ದನು ಸಾಧಾರಣ ಐತೆ ಉಡುಪಿ ಒಂಜಿ ವಾರ್ಗ ಅಲ್ಪಲ ಇರೆಗೆ ಪೂರ್ತಿ ಮೈಮರೆವಾದ ಮರತನ ಸ್ಥಿತಿ ತೋಜು ಕುಂದಾಪುರ ಜೀವಂತ ಉಂಡು ಅಂಚ ಉಂಡು ಐದಾದ ಒಂಜಿ 35% ಒಂಜಿ 40% ಮಾತ್ರ ಒರಿದು ಉಪ್ಪುನು ಮೂರು ಕೇರಳದ 85% ಒರಿದಂಡೆ ಗೋವಾದ 15% ಸಂಸ್ಕೃತಿ ಒರಿದುಂಡು ಘಟ್ಟದ ಮಿತ್ತು ಅಲ್ಪದ ಕಲ್ಚರ್ ಒರಿದುಂಡು ಯಾನಕ್ಕೆ ಸರಿತು ಯಾರ್ನಾಂಡ ಮೂಲಿರೆಗೆ ಜನಕ್ಕುಲೆ ಖರ್ಚಿಲ ಕಮ್ಮಿ ವಿಷಯಾಲ ಒಂಜಿ ಸಂಘಟನಾತ್ಮಕವಾದಿರೆಗೆ ದೇವಸ್ಥಾನ ಕಮ್ಮಿ ಇತ್ತನ ಜಾಗೇಡು ಗಣಪತಿ ಆರಾಧನೆದ ಮುಖಾಂತರ ಒಗ್ಗಟ್ಟಾತನು ಮೂಲ ಅಂಚತ್ತು ಮೂಲು ಗ್ರಾಮಗೊಂಜಿ ಈಶ್ವರ ದೇವಸ್ಥಾನ ಉಂಡು ಮೂಲು ಇಲ್ಲ ಕಲ್ಲುಟ್ಟಿ ಪಂಜುರ್ಲಿ ಉಂಡು
ಆ ಗ್ರಾಮ ದೇವಸ್ಥಾನದ ಹಿರೇಗ ಗ್ರಾಮ ದೇವಸ್ಥಾನದ ನೈಋತ್ಯ ಭಾಗಡು ಗಣಪತಿ ಉಂಡು ಮೂಲು ನಂಬ್ಯರೆ ಬೊಡವಾಯ್ಪನದ ದೇವಸ್ಥಾನ ಇತ್ತು ಐನ ಇದೆಟ್ಟೆಲ್ಲ ಹಿರೇಗ ಮೂರ್ತಿ ಪೂಜೆಲು ಆತನ ಇಂಚಿನ ಸಂಘಟನೆ ಇನ್ನೂ ಬತ್ತನ ಹಿರೇಗ ಇತ್ತೈತೆ ಒಂಥರ ಪ್ಯಾಷನ್ ಆತ ನಾವು ನಿಜವಾದಲ್ಲ ಹಿರೇಗ ಐನಿ ಮೂಲು ಹಿರೇಗ ಆರಾಧನೆಗೆ ದಾಲಕ ಇಲ್ಲಲ್ಲ ಗಣಪತಿ ದೇವಸ್ಥಾನ ಬಣ್ಣ ಅವಲ್ಲ ಗಣಪತಿ ಉಂಡು ಅಂಚೆ ಬಂಡದು ಇದು ಗಟ್ಟಾಡು ಮತ್ತು ತಿಂಗೋಲು ಗಟ್ಟಲಿದ ಉದ್ದದ ಗಣಪತಿಲು ಮಾತ್ರ ಅಲ್ಪ ದೇವಸ್ಥಾನ ಕೆಲವು ಸರ್ತಿ ಅಲ್ಪ ಊರುಗೊಂಜಿ ಗ್ರಾಮ ದೇವತೆ ಅಂಚೆ ಮಾತ ಇಪ್ಪು ನಾವು ತುಳುನಾಡು ಅವಲಿ ಜಿಲ್ಲೆಡ ಅಂಚರ್ತು ಅವು ಇಜ್ಜಾನ್ರಿ ಇರೆಗೆ ಇತ್ತ ಇರೆಗೆ ಅಯ್ಯೋ ಮುಚ್ಚು ಒಂಜಿ ಇತ್ತಂಡು ಅವ್ರು ಅಡ್ಡಾಂಡು ನಾಲಾಂಡು ಅವು ಏನು ಬಂಡದೆ ಒಗ್ಗಟ್ಟಿಗೆ ಬೋಡೋದು ಗಣಪತಿನ ಬಾಲಗಂಗಾಧರ ತಿಲಕರ್ ಮಂತೇರ ಇನ್ನು ಅವೇ ಗಣಪತಿ ಜನಕುಲು ಅವೇ ಗಣಪತಿ ಇರ್ದ ಜನಕುಲು ಪುಡೋದು ಒಂಜಿ ಸಂಘಟನೆ ರಡ್ಡ ಹಾಪುಂಡು ರಡ್ಡು ಮೂಜಾಂಡು 4 ಗಣಪತಿ ಅದು ಗ್ರಾಮ ಆತನು ಒಟ್ಟು ಇರೆಗೆ ನೆಕ್ಕೊಂಜಿ ಕೊನೆ ಬೋಡಾವು ಒಂದು ಎಡ್ಡೆ ವಿಚಾರತ್ತು ಇನ್ನು ಈ ರೀತಿ ಇತ್ತು ನಾವು ಕಾರ್ಯಕ್ರಮದ ಕಡೆ ಕದಿರ್ದಾದ ಪನ್ಪರ್ ಯಾನ್ ಪನ್ಪುನ ಇಂಜಿನ ಬಂಡ ರಾಷ್ಟ್ರೀಯತೆ ತಮಕ್ಕೆ ಅಭಿಮಾನಪಡಿ ಪ್ರಾದೇಶಿಕ ಚಿಂತನೆಯನ್ನು ಪೂರ್ಣ ಪಾಲಿಸೋಡಿ ಪ್ರಾದೇಶಿಕ ಚಿಂತನೆಯನ್ನು ಬುಡಿಯಾರ್ನ ರಾಷ್ಟ್ರೀಯತೆ ನಮ್ಮ ನಂಗೆ ದಾಲ ಬದುಕೇರಿ ಇರ್ದಾದ ಯಾನಿಕೆಯನ್ನು ಹಿರಿಯಕ್ಕಲು ತೋಜಾಯನಂಚಿನ ಒಂಜಿ ರೀತಿನ ಪ್ರತಿವರಿಲ್ಲ ನಮ್ಮ ಇನ್ನು ಅಧ್ಯಯನಶೀಲ ಮಾತೆಲ್ಲ ಮನ್ಪೇರೆ ಗೊತ್ತು ನಂಗೆ ನಮ್ಮ ಇನ್ನು ಎಡ್ಡೆ IAS ಆಲಿ IPS ಆಲಿ ಅವಿನಾಸಿ ಉದ್ಯಮಿ ಆಲಿ ಕೋಟಿಗಟ್ಟಲೆದ ಕಾಸು ಪನ್ಪುಲಿ ಎಂಚಿನ ಮಲ್ಲ ಜನಲ ಆಲಿ ನಿಕ್ಲಿ ಸೆಲೆಬ್ರಿಟಿ ಆಲಿ ಎಂಚಿನಲ ಆಲಿ ಅಂಡ ಪ್ರತಿ ಉರಿಯಗಲ ಆಯನ ಜಾತಿ ಸಂಬಂಧಿ ಗ್ರಾಮ ಸಂಬಂಧಿ ಸಂಸ್ಕಾರ ಸಂಬಂಧಿ ಕಸುಬುಲು ಅಲ್ಲತೆ ಒಂದಿನ ಮನ್ಪೇರು ತಿರಿದು ಪೋಡು ಇರು ಮೂಲೆ ಪುಟ್ಟದ ನಂಜಿ ಇರು ಹೂವೇನಿಟ್ಲ ಒಪ್ಪಲಿ ಅಂಡ ಇರೆಗೆ ಎಡ್ಡೆ ಕಜಿಪ್ಪು ಬಾರ್ದು ಎಡ್ಡೆ ತಿಂದುಪಾರ್ದು ಕಜಿಪ್ಪು ಅನ್ಪೇರೆ ಗೊತ್ತುಪ್ಪು ಒಂದು ಕಲ್ಲುಟ್ಟಿಗೆ ಅಗೆಲ್ ಮನ್ಪೊಂದು ಪನ್ನಾಗ ಇರೆಗೆ ಮನ್ಪೇರೆ ಆಯ್ದಿಲ್ಲ ಇರೆಗೆ ಸಾಮಾನ್ಯ ಎಂಚ ಬೋರ್ಡ್ ಬಣ್ಣ ಪ್ರಿಪರೇಷನ್ ಬೋರ್ಡು ಒಂಜಿ ಇರೆ ಕುಲೆಕ್ಕು ಬಲಸಿರ ತಯಾರಾಪರ್ ಪನ್ನಾಗ ಇರು ಪೊನ್ನಾದಿತ್ತದು ಈ ಪ್ರಿಪರೇಷನ್ದ ಸಾಮಾನು ಇಂಚಂದೇ ಬೋಡು ಒಂಜಿ ಗ್ರಾಮೀಣ ಪ್ರದೇಶೋಡು ಇತ್ತನಂಚಿನ ಯಾನೆ ಕಡೆ ಪಂಡೆತ್ತೆ ಇಂಚೆ ಮತ್ತೆ ವರಮಹಾಲಕ್ಷ್ಮಿ ಪೂಜೆದ ಪೂರ ಇರೆ ಗೊತ್ತುಂಡಿರಿ ಐಕೊಂಜಿ ಕೆಂಪುದ ರಾಕೆ ಆವಡು ಐಕೊಂಜಿ ಕನ್ನಾವಡು ಐಕೊಂಜಿ ತಾರಾಯ ಆವಡು ಈಮೇಗೆ ಬಣ್ಣ ಪಾಡೋಡು ಕುಲೋನ್ ಬರಕ್ಕೆ ಕಿಲು ಮತ ಕಟ್ಟೊಂಡು ಬರ್ಪಡ ಮನ್ಪೋರು ಕುಲೆಕ್ಕು ಬಲಸೋಡು ಐಕೆ ಉರ್ಪೆಲ್ಲರಿ ಬೋಡು ಹತ್ತಿರ ಇಂಚೆ ದಕ್ಕೋಡು ಇಂಜ ಇರ್ಲಕ್ಕೆ ಎಂಡ ಗೊತ್ತುಪ್ಪು ನೆನಪುದಿಲ್ಲ ನಂಗೆ ಸುರುಕು ವರಮಹಾಲಕ್ಷ್ಮಿನ ಮನ್ಪುರ ದುಂಬು ನಮ್ಮ ಇಲ್ಲದಿತ್ತನಂಚಿನ ಕೊರತ್ತಿಲ್ಲ ಕಲ್ಲುಟ್ಟಿಲ್ಲ ಕುಲೆಲ್ಲ ಎಂಚ ಬಲಪು ನಂಜಿ ಸ್ತ್ರೀ ಗೊತ್ತುಪ್ಪು ಒಂಜಿ ಬಾಲೆ ಇಲ್ಲೊಂಜಿ ಇದಿ ಒಂಜಿ ಪೆದ್ದೋಲ್ತಿ ಪನ್ಪುಣ ಸಾಮಾನ್ಯ ವಿಷಯ ಆಯ್ತು ಐನ ತೆನಸು ಒಂದೊಂದು ಬಾತ ಬೇತೆ ಬಟ್ ಜೋಕ್ಲೇನು ಮೀಪವನು ಇಂಚ ಜೋಕ್ಲೇನಿಗೆ ತೆನಸು ಇಂಚ ಕೊರ್ಪುಂಡು ವಿಷಯ ನಮ್ಮ ಕೈಕಂಜಿಲಿಂತ ಉಪ್ಪು ಇಂಚ ನಮ್ಮ ಕೃಷಿ ಪದ್ಧತಿ ಇಂಚ ನಮ್ಮ ನನಗೆ ಪ್ರತಿ ಒರಿಯಾಗ್ಲಪ್ಪ ಇಂದು ಇನಿ ಬೂಕುಡ್ಲ ತಿಕ್ಕುಜಿ ನಂಗೆ ಓಲ್ಲ ತಿಕ್ಕುಜಿ ಅಂತ ಐರ್ದಾದ ನಮಕ್ಕೆ ಹಿರಿಯಾಕ್ಲ ಕೇಂದ್ರ ಕಲ್ತೊಳ್ಳಿ ಒಂಜಿ ರೈಟಿಂಗ್ ಹಿಡ್ದಿಲ್ಲಿ ಪಂಡ ಯಾನ್ಕೆ ದಯದೀದಿ ಯಾನ್ ಪನ್ಪುಣ ಐತೆ ಬಾರಿ ಪೊರ್ಲುದ ಊರುಡು ನಂಗೆ ಜನನಾಥನ ನನ್ನಲ್ಲ ಇಡೆಗೆ ಬರ್ಪೇರು ಯಾನ್ಕೆ ಬರಿಯ ಒಂಜಿ ಮೈಮರೆ ಉಡ್ದಾದು ಅದನ್ನು ಎಂಚುನ ಒಂಜಿ ಇರೆಗೆ ಒಂದು ಆದ ನಮ್ಮ ದೇವರು ಎಂಚಿನ ತಿರಿಯೋನ್ಲಿ ಹಿರಿಯಾಕ್ಲಿಂಜ ತಿರಿಯೋನ್ಲಿ ಈ ಮನ್ನದ ಲಕ್ಷಣ ಇಂಚ ತಿರಿಯೋನ್ಲಿ ನಮ್ಮ ಆರಾಧನಾ ನಿಯಮ ತಿರಿಯೋನ್ಲಿ ಕಲ್ಪುಲಿ ಪ್ರತಿ ಊರು ಏತ ಮಲ್ಲ ಜನ ಅದಲ್ಲ ಇಂಕೆ ಎನ್ನ ಕಲ್ಚರ್ ಗೊತ್ತುಪ್ಪಡು ಉದಾಹರಣೆಗೆ ಈತ ಡಾಕ್ಟ್ರ್ ಒಂಜಿ ಮಲ್ಲ ಡಾಕ್ಟ್ರ್ ತುಳುನಾಡದೇನೆ ಜನ ಬಾರಿ ಮಲ್ಲ ಡಾಕ್ಟ್ರ್ 5 ಕೋಟಿ ಕೊರ್ದು ಡಾಕ್ಟ್ರ್ ಆಯ್ರು ಒಂಜಿ ಆಪ್ರೇಷನ್ಗೆ 30 ಲಕ್ಷ ಅಪ್ಪುಡು ಬಾರಿ ಮಲ್ಲ ಜನ ಆರ್ನ ಕೈಟ್ ಒಂಜಿ ಪೇಷಂಟ್ ಸೈಪುಡು ರಪ್ಪ ಮರಣ ಆಪುಂಡು ತುಳುನಾಡ್ದಾರೆ ಓ ಮುಲ್ಪದನೆ ಕೈತಲ್ದಾರ ಬನ್ಕ ಆರ್ನ ಕೈಟ್ ಆ ಒಂಜಿ ರೋಗಿ ದಾದನ ಒಂಜಿ ಅದು ಮರಣ ಆಪು ಆ ಇಲ್ಲದಾಗ್ಲಿಕ್ಕೆ ಏನು ಬೇರೆ ತೀರಿಯರು ಅಂದ ಅರೆನೊಂಜಿ ಕಾಟೋಯ್ ಪುನ ಎಂಚ ಡಾಕ್ಟ್ರ್ ಅಂದ್ಕೆ ಎಂಡಾರೆ ಗೊತ್ತುಂಜಿ ಆಯ್ನೊಂಜಿ ಪುನಃ ಒಂಜಿ ಸಿಂಗಾರ ಆಂಪುಣ ಎಂಚ ಡಾಕ್ಟ್ರಿಗೆ ಎಂಡಾರೆ ಗೊತ್ತುಂಜಿ ಆರು ಊರ್ದಾರೆ ಆರು ದೆಯ್ಯವನ್ನು ನಂಬೇರು ಈ ಮನ್ನದಾರು ಐನು ಪನೋಡೊಂದತ್ತು ಆರು ನೀನು ಮಾತ ಕಲ್ಪನೆ ತೊಟ್ಟಿಗೆ ಅರೆಗೆ ಅವು ಗೊತ್ತು ಪೋಡು ಕಾಟೋಯ್ ಪುನ ಇಂಚ ಸಾವು ಮನ್ಪುಣ ಉದಾಹರಣೆ ಪನ್ನೆ ಸಾವು ಮನ್ಪುಣ ಇಂಚ ಪುನಃ ಮನ್ಪುಣ ಇಂಚ ಈ ಪುನಃ ಇಂಚ ಜಪಡವಳು ಉದಾಹರಣೆ ಪನ್ಪುನಿ ಚೌತಿರು ಪುನಃ ತದ್ದು ಇವತ್ತು ನೀನು ಹತ್ತಿರ ಇರೆಗೆ ಯಾನ್ಕೇನು ಇರೆಗೆ ಒವೇ ಒಂಜಿ ರೀತಿ ಅಪ್ಪ ಯಾನ್ಕೇನು ಇರೆ ಡಾಕ್ಟ್ರ್ ಅಲ್ಲಿ ಇಂಚಿನಲ್ಲ ಅಲ್ಲಿ ತಪ್ಪತ್ತು ಬಟ್ ಇರೆಗೆ ನಮ್ಮ ಮನ್ನದ ಗುಣಲಕ್ಷಣ ಇಂಚಿನ ಅನ್ನು ಗೊತ್ತು ಅವು ಯಾನ್ ಪಾಪ ಐನು ಎಂಕುಲುತ್ತೆ ಇತ್ತದ ತಲೆಮಾರೋರ್ದು ಆಲಾಂಡಲ್ಲ ಎಂಕುಲು ಜನಕುಲ ನಿಷ್ಠ ಆಪುಂದಾಯಿಗೊತ್ತೆ ನನ್ನದು ಜೋಕ್ಲಿಗೆ ಈ ಕನ್ಫ್ಯೂಸ್ ಆಗಿರಬಲ್ಲಿ ಈ ಮಲ್ಲ ಎಡ್ಡೆ ಎಂಜಾಯ್ ಮನ್ಪುಲಿ ಎಡ್ಡೆ ಮಾತಲ್ಲ ಮನ್ಪುಲಿ ಪೂರೆಲ್ಲ ತಿರಿಯೋದು ಮನ್ಪುಲಿ ದೈವ ಬಂಡದ ಅದು ಐನ ತೆನಸ ಬಂಡ ಇಂಚಿನ ದಾಯಗಾವು ಐನ್ ದಾಯ ನಮ್ಮ ಅಂಚ ಮನ್ಪೋಡು ಅಪ್ಪಗ ಇರಿ ಅರ್ಥ ನಮ್ಮ ಇರೆ ಇಂಚನೆ ಪೋಂಡ ಒಂಚು ಪೋಡು ದಾಲ ಇಚ್ಛಾತೆ ನೀ ಬಹುಶಃ ಐನ್ ಒರಿಪ್ಪಗ ಮನ್ಪುನಾತೆ ಓಕೆ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುದ ಮಾಹಿತಿನ ನೀಡನಿಕ್ಕಿರೆ ಗುಡಲ್ದಿಂಜಿನ ಸೋಲ್ಮೇಲು ಸರ್ ಥ್ಯಾಂಕ್ ಯು ಸೋ ಮಚ್ ತುಯಿರತ ವೀಕ್ಷಕರೇ ಇಂದು ಆದಿತ್ಯನ ಇನಿತ ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುವೆರ್ನ ಚೌತಿ ಕಾರ್ಯಕ್ರಮ ನನೈನಾತು ಒಂಜಿ ಎಡ್ಡೆಡ್ಡೆ ಟಾಪಿಕ್ ದೊಟ್ಟು ನಿಕ್ಲೆಗೆ ಪಿರೋರ ತಿಕ್ಪೇಪರ್ ಒಂದು ಸೋಲ್ಮೇಲು
Tuluvere Chauti. This program is brought to you by Astra Group. Powered by RJR Hospital and Snowman Ice Cream. Co-sponsored by SL Shade Diamond House, Lady Hill. Heaven Rose, the tile wholesaler. ನೋವು, ಆಸ್ತಮಾ, ಸೋರಿಯಾಸಿಸ್ ಎಲ್ಲದಕ್ಕೂ ಶಾಶ್ವತ ಪರಿಹಾರ. RJR Herbal Hospitals, 150 plus years of service, 75 plus branches. Heaven Rose, a household in Mangalore.